ಅನತ್ತಾಡಿಗೆ ಫಸ್ಟ್ ಏನ ಲೆತ್ತೊಂದು ಪೋಯಿನಾರು ಸಂದಾಟ ಕೋರ್ನಾರು ಸೀತಾರಾಮ್ ಶೆಟ್ಟಿ ಕಮಲದ ಬಗ್ಗೆ. ಬಂಟ್ವಾಳ ಮಾಕಾಳಿ ಬೆಟ್ಟು. ಬಂಟ್ವಾಳ ಮಾಕಾಳ್ ಬೆಟ್ಟು ಸೀತಾರಾಮ್ ಶೆಟ್ರು ಎಂಕ್ಲೆಗ್ ಎಂಕೈತ ಬಗ್ಗೆ ಮಾಹಿತಿ. ಕಂಬಳದ ಮಾಹಿತಿ ಕೊರಿಗೆ ಯಾನುಲ್ಲೆ ಪೋಯಿ ನಮ್ಮ ಕಂಬಳಗ ಕಹಜೆತ್ತದು ಕಂತು ಗಿಡದ ಏರು ಮೆಡ್ಲು ಅಂತ ಎಂಗ್ಳು ಸಾಂಕದು. ಐರಿಡ್ದೆ. ಐರಿಡ್ದೆ ಎಲ್ಲೆ ಕಂಜಿ ತೆತ್ತದು ಎಂಕ್ಲು ಕಣತದ ಐನು ಬುದ್ಧಿ ಕಲ್ಪಾದು ವಿದ್ಯೆ ಐಕ್ ಮಾತ ಟ್ರೈನಿಂಗ್ ಕೊರ್ದೆ ಎಂಕುಲು ಕಲ್ತದೆ ಎಂಕ್ಲು ಮೆಡ್ಲಿಗೆ ಪೋಯಿನ. ಊರ್ ചേർത്ത് ಒಂಜಿ ಎರು ಕಾಣತದ ಜೋಡಿ ಮಲ್ತದ ಐಕ್ ಎಂಕ್ಲೆ ಬುಲ್ಲ ಬೊಲ್ಲೆ ಎತ್ತಿನ ಎಂಕಲ್ಟ ಬೆಲುವಾಯಿ ಪೈರು ಕಂತಲ ಕಂಜಿ ಒಂಜಿ ಅವು ಯಾಯಿ ಜೈಕ್ ಅಂಚ ಬಂಗಾಡಿ ಒಂಜಿ ಎರು ಬತ್ತ ಬಾತದ ಬಂಗಾಡದ ಒಂಜಿ ಎರು ಬತ್ತ ಬಾತದ ಆ ಎರು ಎಂಕ್ಲೆಗ್ ಫಸ್ಟ್ ದ ಒಂಜಿ ಮೆಡ್ಲ್ ದೆತ್ತ್ ಕೊರ್ನೆ. ಇನ್ನಿತಕ್ಲು ಎರು ಕಟ್ಟ ಮಣ್ಣ ರೈತರೇ ಎರು ಕಟ್ಟ ನೆತ್ತು ಹೋಟೆಲ್ ದಾಕಲು ಬಾರ್ ದಾಕಲು ಮಗ ಕಟ್ಟನೆ ಅಕ್ಲು ಮಲ್ಲ ಮಲ್ಲ ದುಡ್ಡು ಖರ್ಚು ಮಲ್ತು ಮಲ್ಪುಯೆರ್. ರೈತರೇ ಸಾಧ್ಯ ಇಜ್ಜಿ. ಆ ವಿಧಾನೋಡು ಪೋಯರೆ ಸಾಧ್ಯ ತಕ್ಲಿನ ಬಾಯಿ ಸಸನ ಮಲ್ಪುಯೆರ್. ನಾಯರ್ ತಕ್ಲು ಬಣ್ಣ ಅಕ್ಲು ದಾಯಕಲ ಒಂದು ಉಜ್ಜಿ ಲೆಕ್ಕ ಹೋಗಿದ್ದೆ ಲೆಕ್ಕ ಮಲ್ತೊಂದುಲ್ಲೆರ್. ಎಲ್ಲಿ ನಾಯರ ಮಲ್ಲ ನಾಯರ. ಎಲ್ಲಿ ನಾಯರ್ ತಕ್ಲೆ ದಯಮಂಡ ಅಕ್ಲೇನ್ ಬುಡ್ಪುನಾಕ್ಲ ರೆಪೇರಿನಾಕ್ಲ ಬುಡ್ಲೆ ಬಂದ ಬಾರಿ ನೆಟ್ಟು ಮಲ್ತೊಂದುಲ್ಲೆರ್. ದಯಮಂಡ ಅಕ್ಲೇನ್ ಗೆನ್ಪರೆ ಉಪಜೇರ್. ದಯಮಂಡ ಎಲ್ಲಿ ನಾಯರ ಆದೇ ಮಲ್ಲ ಬಲ್ಲಕ ಪೋಪುನಿ ಎರ್ಲು. ಎಲ್ಲಿ ನಾಯರ್ಡ್ ಪುಣೆನ ಪಾಪದ ರೈತೆ ಎರು ಬೆಂದು ಎರುನು ಸಾಂಕುದೈಪ ಆ ಎರುನು ರಕ್ಷ ಕಟ್ಟೆ ಕೊರ್ತು ಕೊಣಪೇರು ಮಲ್ಲಕುಲು. ಯಾನ ಅನುಭವಡು ಯಾನ ತೂಯಿನ ಮಟ್ಟದ ಯಾನ ಬಾವನ ಕೂಟ ಪಾತು ಅಣ್ಣ ಬಂಟ್ವಾಳ ಮಣ್ಣೆಲ್ಲ ಹೊರಗಪ್ಪೇರೊಂದು ಕಕ್ಕೆಪದ ಪೆರಂಗಾಲ ಒಂಜಿ ಸಾನೂರು ಸುಂದರ ಗೋಕಾರ ಸರಿ ಈ ಮೂಜಿ ಜನಕುಲು ಅಕಲ ಸ್ವಂತ ಕೈತ ದುಡಿಮೇಡು ಎರುಗಿಡವನಕುಲು. ಆತ್ಮೀಯ ವೀಕ್ಷಕರೇ, ನಿಖಲ್ನ ಸಪೋರ್ಟ್ಗೂ ಉಡಲ್ದಿಂದಿನ ಸೊಲ್ಮೇಲು. ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ನಿಗ್ಲ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಪುಂಡು. ವಾಯ್ಸ್ ಆಫ್ ಪುತ್ತೂರು ತೋಂದಿಪ್ಪುನ ಮಾತಾ ವೀಕ್ಷಕರುಗಳ ನಮಸ್ಕಾರ. ವೀಕ್ಷಕರ, ನಮ್ಮೈನಿ ಬಂಟ್ವಾಳ ಮನಿಯಲ್ಲಡುಲ್ಲ. ಮೈನಿ ಬಂಟ್ವಾಳ ಮನಿಯಲ್ಲ ಕೊರಗಪ್ಪ ಬಂಗೇರ ಇಲ್ಲಾಗ ಬೈದ ಕಂಬಳಗುಟ್ಟಡು ಬಾರಿ ಒಂಜಿ ಪಿರಾವುಡು ಪಂಡೊಂಜಿ 30-35 ವರ್ಷಡ್ ಎರು ಕಟ್ಟದು ಮೆಡ್ಲ ಮಲ್ತನ ಇತಿಹಾಸ ಇಪ್ಪುನಾರು ಕೊರಗಪ್ಪ ಬಂಗೇರ್. ಬಲೆ ಅರಡ ಪಾತೆರ್ಕ ಅರಡ ಪಾತೆರ್ದು ಆರ್ನ ಕಂಬಳದ ಹಿಸ್ಟ್ರಿ ತೆರಿಯನ್ ಬರ್ಕ. ನಮಸ್ಕಾರ ಕೊರಗಪ್ಪ ಬಂಗೇರ್. ನಮಸ್ಕಾರ. ಎಂಚ ಉಳ್ಳಾರು? ಸೌಖ್ಯ ಉಲ್ಲ ಅಂತ ಅನಾರೋಗ್ಯ ಮತ್ತ ಉಂಡು ಆಂಡಲ ದೇವರ ಧರ್ಮ ಸೌಖ್ಯ ಉಂಡು. ಈರ್ನ ಒಂಜಿ ಕಂಬಳದ ಹಿಸ್ಟ್ರಿನ ಒಂಜಿ ತೆರಿಯೊನ್ಪುನ ಒಂಜಿ ಪ್ರಯತ್ನ ಮಲ್ಪುನಾಂಡ, ಏಪ ಫಸ್ಟ್ ಎರು ಕಟ್ಟಿಯಾರು, ಒಯ್ಕದ ಎರು ಕಟ್ಟಿಯಾರು? ದೇವಂಡ ಎಂಕ್ಲ ಹಿರಿಯಕುಲು ಅಪ್ಪ ಅಮ್ಮ ಹಿರಿಯಕುಲು ಎಂಕ್ಲು ಕಸಿಕೆ ದೇವಂಡ ಸಾಗೋಡಿ ಕಸಿಟ್ ಎರು ಸಾಂಕದ ಕೈಕ ಎರುಲಿನ ಸಾಂಕದ ದತ್ತದ ಬತ್ತದ ಮಲ್ತನ ಕೃಷಿಕರು ಅದು ಬತ್ತನ ಹಾಕಲು ಎಂಗ್ಲ ಹಿರಿಯಕುಲು. ಅಂಚನೆ ಅವೇ ವಿಧ ವಿಧ ನೋಡಿ ಯಾನ್ಲ ಬತ್ತನೆ. ಅಂಚೆ ಅದು ಪುನಾಗ ಎರ್ಲು ದುಂಬುಡೆ ಉಂಡು. ಎಂಕ್ಲು ಪುಟ್ನಗನೆ ಎನ್ನ ಬಾಕಿ ಇಲ್ಲ ಅಲ್ಲಿ ಎರ್ಲು ಅಂಬ್ರಾಗಂದ್ ಬಂದು ಎನ್ನ ಜೀವನದ ಬುದ್ಧಿ ಮಾತ ಮಲ್ಲ ಬೊಕ್ಕ ಯಾನ್ ಒಂಜಿ ಶಾಲೆ ಪೋದು ಒಂಜಿ ಸಾಧಾರಣ 7ನೇ ಕ್ಲಾಸ್ ಮಾತ್ರ ಕಲ್ತಿನಿ. ಕಲ್ತದ ಒಂಚೆನೆ ಲಾಸ್ಟ್ ಅಪ್ಪ ಅಮ್ಮೆರೆ ಬಂಗ ಅಪ್ಪನ ಕಸಿಟ್ಟು ಕೊನೆಯ ಶುರುವಂತೆ ಅಪ್ಪಗ ಎರ್ಲ ಮಿತ್ತ ಆಸಕ್ತಿ ಜಾಸ್ತಿ ಆಂಡ್. ಜಾಸ್ತಿ ಆದ ಪುನಃ ಎಂಕ್ಲ ಎಲ್ಲ ಎದುರು ಮಣಿಯಲ್ಲ ಪನ್ಪುನ ತೋಡುದ ಬರಿಟ್ ಪೊಯ್ಯೇಡು ಕರೆಯ್ತೀನಿ ಕಂಬಳ ಮಂತು ಅಂತೀರು ಹಿರಿಯಕುಲು. ಮಾತ ಅಂಚೆನೆ ಪೊಯ್ಯ ಕಟ್ತದೆ ದಂಡೆ ಮಂತದ್ದು ಮತ್ತು ಕಂಬಳ ಮಂತೊಂದು ಇತ್ತೇರು. ಕಂಬಳ ಮಂತೊಂದು ಪುನಃ ಎಂಕ್ಲೆಗ್ ಎಲ್ಲಿಡ್ದೆ ಆಸಕ್ತಿ ಜಾಸ್ತಿ. ಅಂಚೆನೆ ದತ್ತೊಂದು ಪುನಃ ನೀನು ತೂದಾನಗ ಎಂಕ್ಲೆಗ್ಲ ಮನಸ್ಸು ಬರ್ತದೆ. ಅಂಚೆನೆ ಎಂಕ್ಲೆಗ್ಲ ರಡ್ಡು ಎರ್ಲೇನು ಗಿಡ ಉಡು ಪನ್ಪುನ ಆ ಆಸೆ ಬತ್ತಂದು ಬತ್ತಿನ. ಅಂಚನೆ ಇಂಚೆನೆ ಅಪ್ಪ ಪನೊಂದು ಪುನಃ ಎರ್ಲು ಸಾಂಗೊಂದು ಉಪ್ಪುನ ಪೊರ್ತುಡು ಒಂಜಿ ರಡ್ಡು ಕಂಜಿಲೆ ಕಳಚೊಲ್ಲಿ ಅಡ್ದು ನೋನೆ ಪೂಜಾರಿನ ಇಲ್ಲಲ್ದು ರಡ್ಡು ಕಂಜಿಲೆ ಪತ್ತೊಂಬತ್ತ. ಅಪಗ ಕರುಣಾಕರ ಪೂಜಾರಿ ಸಿಟ್ರು ಪನ್ಪುನಾರು ಎರು ಗಿಡವನ್ನ ಕೊಂಡೊಟ್ಟುಡು. ನಮ್ಮ ನಡುಮುಗೇರ್ ಕನ್ನಡ. ನಾನು ಕರ್ಣ ಮಡು ಕರುಣಾ ಸಿಟ್ರು ಇಕ್ಕೆ ಅప్పుడు ಎಂಕ್ಲು ಮಟ್ಟೆ ಮಾರ್ಗದರ್ಶಿ ಇತ್ತೇರು. ಸರಿ ಸರಿ ಹ್ಮ್ ದೇವನ ಆರು ಇಂಚಿನ ಅನ್ಕುಲು ರಡ್ಡು ಎರ್ಲೆ ಕೊನೆಯರ ಪನ ಆರು ತಿಕ್ಕದು. ಅಂಚ ಕಡಸೊಲ್ಲೆ ರಡ್ಡು ಕಂಜಿಲೆನ್ ತೊಯ್ಪಾಯ ಕಂಜಿಲೆನ್ ಆರ್ದ ಒಟ್ಟಿಗೆ ಬತ್ತದು ಎಂಕ್ಲಿಗೆ ದೆತ್ತುಕೊಡಿ ದೆತ್ತುಕೋಡು. ಆ ಕಂಜಿಡಿ ಎಂಕುಲು ಫಸ್ಟ್ ಅಣತ್ತಾಡಿ ಕಂಬಳಾಗ ಎಂಕುಲು ಎಂಕುಲು ಉಮೇಶೇರು ಉಮೇಶ್ ಮನ ಉಮೇಶ್ ಬೋಯ್ ಆರ್ಲ ಇತ್ತೇರು. ಆ ನಾಲೈದು ಜನ ಅಂಚನೆ ಇತ್ತೇರು. ಎಂಕಲ್ನ ಎನ್ನ ಒಟ್ಟಿಗೆ ಇರ್ತದೆ ಅವನೇ ವಾಸು ವಾಸು ಮುಂದೆ ಪನ್ಪನಾರ ಇತ್ತೇರು. ಆರ್ ಜೈವಾಗಿನ ಆತೇರು ಅವ್ರು ಅರಿಯಪ್ಪೆ ಪನ್ಪನಾರ ಇತ್ತೇರು. ಅಕಲು ಮಾತ ಇತ್ತದ ಜನ ಪನ್ಪನ ಇತ್ತೇರು. ఒక ಚಾಮೀರ್ ಪನ್ಪನ ಗೌಡ್ರು ಪನ್ಪ ಆರು ಇತ್ತೇರು. ಅಂಚ ಮಾತ ಇತ್ತದ ಎಂಕುಲು ಅನತ್ತಾಡಿಗೆ ಫಸ್ಟ್ ಏನ ಲೆತ್ತೊಂದು ಪೋಯಿನಾರು ಸಂದಾಟ ಕೋರ್ನಾರು ಸೀತಾರಾಮ್ ಶೆಟ್ಟಿ ಕಮಲದ ಬಗ್ಗೆ. ಬಂಟ್ವಾಳ ಮಾಕಾಳಿ ಬೆಟ್ಟು. ಬಂಟ್ವಾಳ ಮಾಕಾಳ್ ಬೆಟ್ಟು ಸೀತಾರಾಮ್ ಶೆಟ್ರು ಎಂಕ್ಲೆಗ್ ಎಂಕೈತ ಬಗ್ಗೆ ಮಾಹಿತಿ. ಕಂಬಳದ ಮಾಹಿತಿ ಕೊರಿಗೆ ಯಾನುಲ್ಲೆ ಪೋಯಿ ನಮ್ಮ ಕಂಬಳಗ ಲೆತ್ತೊಂದು ಪೋಯಿನಾಕುಲು ಎಂಕ್ಲೇನು ಎಂಕ್ಲೆಗ್ ಸಾಕ ಆ ಪೊರ್ತು ಐತ ಬಗ್ಗೆ ಮಾಹಿತಿ ಇಜ್ಜಿ ಎಂಕ್ಲೆ ಕಂಬಳದ ಬಗ್ಗೆ. ಆ ಪೊರ್ತುಡು ಎಂಕ್ಲೆ ಪೊನ್ನಂಗಿಲಡು ಬಿಜ್ಜಿನ ಪೂಜಾರಿ ನಮಗೆ ಗಂಗಯ್ಯ ಪೂಜಾರಿ ಅಕಲ್ದ ದುಂಬೆ ಎರ್ಲು ಉಂಡು ಕಂಬಳದ ಎರ್ಲು ಇಲ್ಲ ಅಕಲ ಇಲ್ಲ. ಆ ಅಪ್ಪಗ ಏನ್ ಬಂಟ್ವಾಳ್ ಪೋಂದು ಪೋತುಗ ಅಕಲ್ನ ಲಾರಿ ಮಲ್ಪೆರೆ ಬತ್ತೀರ. ಅಕುಲು ಬತ್ತದ ಉಪ್ಪುನಗ ಸೀತಾರಾಮ್ ಥಿಯೇಟರ್ ಪಂಡ ಎಂಕಲ ಒಂಜಿ ಆಸೆ ಇತ್ತುಂಡು ಕಂಬಳಗ್ ಎರ್ಲು ಕೊಂಡು ಪನ್ಪಣ ಆ ಅಂದ್ ಬಂಡ ಆಟ ಬಂಡೆ. ಅಪ್ಪಗ ಆರು ಈ ಗಂಗಾಯ ಪೂಜಾರ್ಲೇಟ ಎಂಕ್ ಪರಿಚಯ ಐತಿ. ಆರು ಸೀತಾರಾಮ ಶೆಟ್ಟಿ ಎಂಕ್ ಆಡ ಪರಿಚಯ ಮಲ್ತು ಎನ್ನರಡ್ಡ ಕಂಜಿಲೇನು ಕೊನಪಾರ ನಿಕ್ಲು ಕಂಬಳಗ್ ಒಟ್ಟಿಗೆ ತೋಪಾರ ಪಂದ ಆಡ ಕೇನ್ಪಾತ್ ಎನ್ನ ಕಂಜಿಲೇನು ಅಕ್ಲ ಲಾರಿ ಅಕ್ಲ ಲಾರಿಡ್ ಲಾರಿ ಎನ್ನ ಅಣತಾಡಿ ಕಂಬಳಗ್ ಲೆತ್ತೊಂದು ಪೋಪಾಯ ಹೋದು. ಅವಳು ಯಾನೆ ಗಿಡ ಹಿರೇ ಗಿಡ. ಯಾನೆ ಗಿಡ. ಅಪಗ ಎಂಕ್ಲ ಒಟ್ಟಿಗೆ ಎನ್ನ ಒಟ್ಟಿಗೆ ಕೈತಲ್ ಇತ್ತು ಉಮೇದ್ ಅರ್ಲ ಮತ್ತೆ ಇಂಚೆನೆ ಎಂಕ್ಲೆ ಸಹಕಾರ ಕೋರ್ನಾಕುಲು ದಯಮಂಡ ಏರು ಪತ್ತೆರ ಪತ್ತೆರ ಐಕ್ಲೆ ಬಾರಿ ಉಮೇದಿಡು ಇತ್ತಿನಾರು ಆರು ಅಂಚನೆ ಎಂಕ್ಲು ಪೋದು ಅವಳು ಸೆಮಿಫೈನಲ್ ಕಲ್ಲಡ್ಕ ಗೊಲ್ತು ಮಂಜಾಲು ಉಗ್ಗಪ್ಪಂಡಿತನ ಎರ್ಲೆಡ ಎಂಕುಲು ಯಾನು ಸೋತೆ. Semifinal ಊಟ ಸೆಮಿ ಪೋತರು. ಮತ್ತೆ ನಾಡ್ದು ಎಲ್ಲಿ ಎಲ್ಲಿ ವಿಭಾಗ? ಹಾ, ಹೋತೆ ಆನಿ ಪಂಡ ಮಲ್ಲ ಕಂಬಳಡ್ ಫಸ್ಟ್ ಇರು ಭಾಗವಹಿಸಿದ ಫಸ್ಟ್ ಭಾಗವಹಿಸ ಫಸ್ಟ್ ಕಂಬಳ ಅಂದ್ ಬಿದ್ದಾಡ ಸುರೂತ ಕಂಬಳ ನಾವೇ ಸುರೂತ ಕಂಬಳ. ಸ್ಟಾರ್ಟಿಂಗ್ ಮುಲ್ತೂರು ದೇವರು ಬಿದ್ದಾಡ್ನ ಅಣತಾಳಿ ದೇವರ ಕಂಬಳಗೆ ಎಂಗಲ ಎರು ಹೋತಿವಿ. ಹಾ. ಅಪ್ಪಗ ಯಾನ್ ಎಲ್ಲ ಉಳ್ಳೆ ಅಂದಾಜಿ ಆನ ಮಗಲ ಏರು. ಉಳ್ಳೆ ಎಂಗ್ಲೆ ಒಂಜಿ ಏರು ಪತ್ತನ ಏರು ಪೋಪುಣ ಎತ್ತೋಟಿಗೆ ಪೋಪುಣ ಒಂಜಿ ಇಂಟ್ರೆಸ್ಟಿಂಗ್. ಎಂಕ್ಲು ಬತ್ತ ಇದಕ್ಕೆ ಬನ್ನದಾನಿ ಎಂಕ್ಲೇನ ಎರ್ನು ತೋ ನೋಟಾಡು ಮಾಡ್ತದೆ ಮುಲರ್ ದರಣ ಪಂಡಿತೇರ್ ಬತ್ತದ ಎಂಕ್ನ ಎರ್ಲೇನ ಮನದಾನಿ ಬತ್ತದ ಎಂಕ್ನ ಕಂಜಿ ಕೊರಡು ಬಂಡೆ. ಪಂಡ ಎಡ್ಡೆ ಪಾರಂಡ್ ಅಂಚ ಅಂಚ ಕೊರಡು ಅಂದ್ ಕೊರಡು ಎನ್ನೈ ಕಂಜಿ ನಿಕ್ಲೆ ಕೊರ್ಪೆ ನಿಕ್ಕಲ್ನ ಎರ್ನೇರು ಎಂಕ್ ಕೊರಡು ಬಣ್ಣ ಕೇಂಡೇರು ಬತ್ತದ ಕೇಂದ್ರದ ಪುನಾಗ ಎಂಕ್ ಒಂತೆ ಕಂಬಳದ ಮಾಗೆ ಜಾಸ್ತಿ ಉಂದುಜ್ಜಿ ಖರ್ಚು ಮತ್ತೆ ಹೆಚ್ಚು ಜಾಸ್ತಿ ಉಂಡು ಎಂಕ್ಲು ಕೃಷಿಕೇರು ಪನ್ಪು ನಾವು ಉದ್ದೇಶ ಸೀತಾರಾಮ ಸೆಟ್ ಬಂಡೆ ಈ ಕೊರ್ಲಿ ಇರ್ ಸಾಧ್ಯವಂತ ನಡಪಾಯ ಇರ್ ಕೊರ್ಲಿ ಅಂತ ಪನ್ಪುನ ಪಾತೆರ ಎಂಕ್ ಒಂಜಿ ಸೂಚನೆ ಕೊಡಿ ಯಾನು ಅರೆಗ್ ಖಾಲಿ ಎಂಕ್ ಒಂಜಿ ಒಂಜಿ ಆರ್ನ ಏರ್ಕೋದು 2000 ರೂಪಾಯಿ ತನ ಕೊಡ್ತು ನಾನು ನೆಂಪುಂಡೆ ಎಂಕ್ ಅಪ್ಪಗ ಅಂದ, ಅಂದ. 2000 ರೂಪಾಯಿ ಕೊಡ್ತೀರಿ ಎಂಕ್ ಅಂಚ ಕೊರಿ ಅಂಚ ಐದು ಒಕ್ಕ ಎಂಕುಲು ಎರು ಸಾಂಕೊಂದೆ ಬತ್ತು ಯಾನು ಗಿಡ ಎರುನು ಕಂಜಿ ಕಂಜಿನು. ದೆತ್ತದು ಕಂಜಿ ಎಲ್ಲೆ ಕಂಜಿ ಎಳ್ಳೆ ಬಾಲೆ ಕಂಜಿ. ಕಂಜಿಡ್ದು ದೆತ್ತದು ಸಾಂಕದು ಸಾಂಕದು ಗಿಡ ಎಂಗ್ಲು ಕಹ ದೆತ್ತದು ಕಂತು ಗಿಡ ಏರು ಮೆಡ್ಲು ಅಂತ ಎಂಗ್ಲು ಸಾಂಕದು ಪೈರಿಡ್ದೆ. ಪೈರಿಡ್ದು ಎಳ್ಳೆ ಕಂಜಿ ದೆತ್ತದು ಎಂಗ್ಲು ಕಣತದ ಐನು ಬುದ್ಧಿ ಕಲ್ಪಾದು ವಿದ್ಯೆ ಐಕ್ ಮಾತ ಟ್ರೈನಿಂಗ್ ಕೊರ್ದೆ ಎಂಕುಲು ಕಲ್ತದೆ ಎಂಕ್ಲು ಮೆಡ್ಲಗ್ ಪೋಯಿನಕುಲು ದಯಮಂಡ ಎಂಕ್ಲು ಮಲ್ಲ ಕಾಸು ಕೊರ್ದು ಏರುದು ಇತ್ತು ನಕುಲು ಪೈರಿಡ್ದೆ ದೆತ್ತದು ಎಲ್ಲಿಡೆ ಬಾಲೆ ಉಂಡು ಸಾಂಕದು ಇತ್ತೆಲ್ಲ ನಾಲ್ ಮೂಜಿ ಕಂಜುಲು ಉಲ್ಲ ಎಂಕ್ಲ ಬಾಲೆ ಪೂರ ಪೈರಿಡ್ದು ಬತ್ತೇನೆ ಅತ್ತು ಎಲ್ಲರೂ ರಡ್ಡು ಮೂಜಿ ಜನ ಇಲ್ಲಲೆ ಪುಟ್ನಕುಲು ಇಲ್ಲ ಬಿಟ್ಟು ಪುಟ್ನಾಕು ಒಂದೆಲ್ಲ ಇಲ್ಲ ಪುಟ್ನೆ ಅಂಚೆ ಎಂಕ್ಲು ಐದು ಒಕ್ಕ ಒಂಜಿ ಇವ್ರು ಕಂಜಿ ಎಂಕ್ಲು ಕಣತ ಉಮೇಶ್ ಪೂಜಾರಿ ನೇತ ಒಟ್ಟಿಗೆ ಕಕ್ಕೆ ಬದ ರಘು ಸೆಟ್ನ ಇಲ್ಲಲ್ದು ಒಂಜಿ ಕಟ್ಟದ ಬಡಪು ಆರ್ನ ಇಲ್ಲಲ್ದು ಒಳ್ಳೆ ಕಂಜಿ ಬೋದು ಮತ ಬತ್ತ ಮತ ಮತ್ತ ಅವನ್ ಬೇರೆ ಬತ್ತಿಜೇರು ಯಾನೆ ಬೋದು ತೂದು ಎಂಕಲ್ಪ ಕಂಜಿನ ತುನಗ ಎರುವ ಆವುಂದಾಂಡ್ ಮತ್ತ ಪಂಡ ಎರುವ ಆವುಂಡ ಕನಕ ಅಂಚ ಬೇರೆ ಎಲ್ಲ ಪೋಯ ಅಲ್ಪ ಎಂಗ್ಲೆ ಪೋಯ್ ಲೆಕ್ಕನೆ ಬೇರೆ ಎರು ಮನಸ್ಸಾಂಡ್ ಎರು ಡೈರೆಕ್ಟ್ ಪತ್ತೊಂದೇ ಬತ್ತ ಪತ್ತ ಪತ್ತನ ಆ ಎರು ಎಂಗ್ಲಿಗೆ ಮೆಟ್ಲು ಬಾಳ್ತನ ಊರ್ ಜೇರ್ದು ಒಂಜಿ ಎರು ಕಾಣತದ ಜೋಡಿ ಮಾಲ್ತದ ಐಕ್ ಎಂಗ್ಲೆ ಬುಲ್ಲ ಬೊಲ್ಲೆ ಎತ್ತಿನ ಎಂಗಲ್ಡ ಬೆಲುವಾಯ್ ಪೈರು ಅಂತಲ್ಲ ಕಂಜಿ ಒಂಜಿ ಅವು ಯಾಯ್ ಜೈಕ್ ಅಂಚ ಬಂಗಾಡಿ ಹಿಡ್ದು ಒಂಜಿ ಎರು ಬತ್ತ ಬಾತದ ಬಂಗಾಡದ ಒಂಜಿ ಎರು ಬತ್ತ ಬಾತದ ಆ ಎರು ಎಂಗ್ಲಿಗೆ ಫಸ್ಟ್ ಒಂಜಿ ಮೆಟ್ಲು ಎತ್ಕೊಡ್ನೆ. ಅನಂತಾಡಿ ಕಂಬಳಕ್ಕೆ ಪೋಯಾರತ್ತೆ ಅವ ಇಬೇಕಾದಾಯ್ತಾಂಡ್ ಓಪುರ ಕಂಬಳ ಪೂರ ಪೋಯಾರು ಇದು ಮೆಡ್ಲಾಪನ ದುಂಬು ಅನಂತಾಡಿ ಹಿಡಿದು ಬುಕ್ಕ ಮೆಡ್ಲಾಪನ ದುಂಬು ಓಪುರ ಕಂಬಳಕ್ಕೆ ಪೋತಾರೆ. ಐದು ಎಂಕ್ಲು ಕಂಬಳ ಬಂಡ ವರ್ಷ ಜಾಸ್ತಿ ಪರ ಎಂಕ್ಲ ಸಾಗತ್ತ ಇಜ್ಜಾಂಡ್ ಆಂಡ ಒಂಜಿ ಐನಾಜಿ ಕಂಬಳ ವರ್ಷ ಗಿಡ ಒಂದು ಇತ್ತ ಗಿಡ ಒಂದು ಮುಟ್ಟದ ಕಂಬಳ ಗಿಡ ಒಂದು ಇತ್ತ ದೂರ ಬದ್ರ ಪೋಂಜಾನ್ ಎರ್ಲು ತಾಂಟುನ ಯಾವ ಜಾಂಡ್ ಅಂತ ಅಂತ ಆಂಡ ಫಸ್ಟ್ ಕಂಬಳೋಡು ಎಂಕ್ಲೆ ಫಸ್ಟ್ ಮೆಡ್ಲ ಐನಿ ಪಜ್ಜಿರೆಡ್ಡಿ ಪಜಿರುಡು ಪುಂಡಿಕಾಯಿ ಜನಾರ್ದ ಮಾಸನ ಬೊಲ್ಲೆಲ ಎಂಕಲ್ ಒಂಜಿ ಬರೀ ಕಾಲೆಲ್ಲ ಎತ್ತಿ ಐದು ಬೊಕ್ಕ ಬೆಳುವ ಐದು ಕಂತ ನೈರು ಐನ್ ಲೈನ್ಲ ಪಾಡ್ದು ಪಜ್ಜಿರಿಗೆ ಪೋಯ. ವಾ ವಿಭಾಗದ ಮೆಡ್ಲ ಐನ ಇಲ್ಲ ಸರ್ ನಾಯರ್ ಅಪ್ಪಗ ಮನೆಯಲ್ಲಿ ಅರಿಯಪ್ಪ ಒಕ್ಕಾಡಿ ಎಂಕ್ಲೆಗೆ ಮೆಟ್ಲಾಪುಣ ಆತ್. ಆ ಎರುಕು ಅವು ಎರುಕು ಒಕ್ಕಾಡಿ ಎಂಕ್ಲರು ಸೆಮಿಟ್ಟು ಎರು ಸೋತುಂಡು ಸೋತುಂಡು. ಸೋತುಂಡು ಪಂಡ ಒಂಜಿ ಎರು ಮಲ್ಲ ಸಟ್ಟದ ಎರುನು ಪರುಟು ಗಿಡ ಎರು ಮತ್ತೆ ಅವು ಎಂಕ್ಲೆಗೆ ಸಾಲದಿಗೆ ಆ ಎರಡು ಎಂಕ್ಲರು ಸೋತುಂಡು ಎಂಕ್ಲು ಅಬ್ಜೆಕ್ಷನ್ ಮಾಡ್ತಾ ಇತ್ತು ಬೊಕ್ಕ ಬಾಕಿದಾಗಲಿ ಐದು ನೆಕ್ಸ್ಟ್ ಕಂಬಳ ಪಜಿರಿ ಕಂಬಳ ಪಜಿರಿ ಕಂಬಳ ಎಂಕ್ಲೆ ಮೆಟ್ಲೆ ಎಂಕ್ಲೆ ಫಸ್ಟ್ ಮೆಡ್ಲ. ಏರ್ ಗಿಡ ಐನೇರಪ್ಪ? ಏನು ಮನೆಯಲ್ಲಿ ಅರಿಯಪ್ಪ ಅನ್ನೆ ಪಂಡ ಮನೆಯಲ್ಲಿ ಅರಿಯಪ್ಪ ಪೂಜಾರಿ ಆರು ಮಾ ಅಮ್ಟಾಡಿ ಅಣ್ಣ ಅಣ್ಣನ ಸಿಚ್ಚಿ ಐದು ಒಕ್ಕ ಸರಪಾಡಿ ಕಂಬಳ ಪೊಯ್ಯೇಡು ದೇವರ ಕಂಡ ಮೂಲು ಸಬರೇಶ್ವರ ಆ ದೇವರ ದೇವಸ್ಥಾನ ಅಂದ್ರೆ ನಮ್ಮ ಬಂಟ್ವಾಳ ಸರಪಾಡಿ. ಬಂಟ್ವಾಳ ಸರಪಾಡಿ ಅವಳು ಸುಧಾ ಬೆರಟೆ ಪೊಯ್ಯೇಡು ಕಾರ್ಯ ಉಂಟು ಆಪಗ ಅವಳು ನೆಕ್ಸ್ಟ್ ಪೋಯ ನೆಕ್ಸ್ಟ್ ಪೋದ ಅವಳ ಫೈನಲ್ ಬತ್ತ ಫೈನಲ್ ಬತ್ತ ಆರೆ ಗಿಡ ಇದೆ. ಆರೆ ಗಿಡ ಅವೇ ಏರು. ಅವೇ ಏರು. ಫೈನಲ್ ದಾದಂಡ್ final first final first ಮರ್ಯಾದೆ ಬಡೆ ಫಸ್ಟ್ ಮರ್ಯಾದೆ ಬಡೆ ಅಲ್ತು ಒಕ್ಕ ಎಂಕ್ಲು ಮೆಡ್ಲ್ಗೆ ಪೋಯ ಐದು ಪ್ರತಿ ಇಯರ್ಗುಲ್ಲ ಎಂಕ್ಲ ಸಾಂಕಿನ ಇಯರ್ಲು ಮೆಡ್ಲ್ ಮೆಡ್ಲ್ಗೆ ತಾಂಡು ಒಂದು ಬತ್ತ. ಐತ ಅಲ್ಪ ಮೆಡ್ಲ ನಾಗ ಪೂರ ಪವಂದ ಕೂಟ ಇತ್ತಲ್ಲ ಶೀಲ್ಡ್ ಬರುತ್ತೆ. ಶೀಲ್ಡ್ ಶೀಲ್ಡ್ ಅವು ಒಂಜಿ ಐತ ಕಪ್ಪು ಮೂಲ ಇದುವೆ ನಮ್ಮ ಅಂಚಿನ. ಒಂಜಿ ಕಪ್ಪು ಗುರು ಅಂತಿದೆ ಬೊಕ್ಕ ಎಲ್ಲಿ ಒಂಜಿ ಬಂಗಾರದ ಒಂಜಿ ತಕ್ಕಡ್ಲಕ ಮಾಡ್ತದೆ ಎಲ್ಲಿ ಒಂಜಿ ಮರ್ಯಾದೆ ಕೊರ್ತು ಕೊರುಂತೆ. ಕೊರೊಂದಿತ್ತೆ. ಕೊರುಂತೆ ಆತಿ ಬೊಕ್ಕ ಮೆಡ್ಲ್ ಕೊರ್ಪೇರು ಮನ್ಪುನ ಒಂಜಿ ಗೌರವ ಒಂಜಿ ಅಂದ್, ಉಂಟು. ಅಂದ್, ಅಂದ್. ಆ ನೇತೃತ್ವದೋಡು ಎರುಗಿಡ ಪರ್ಂದ ಕೈಲ ತೆಕ್ಕೊಂಡಿತ್ತು ನಿಗೆ ಅಪ್ಪಗ ಪರ. ಅವು ದುಂಬು ಅಪಗ ಗಿಡ ತಿಂತಾರೆ. ಅಪಗ ಅವು ಅಪ್ಪ ಅಮ್ಮ ರೂಪನ ಟೈಮ್ ಪರಂದ ಕಾಯಿಲು ನಿಖಲ್ನ ಅಂದ್ ಐದು ಬೊಕ್ಕ ಶೀಲ್ಡ್ ಕೊರಸು ಶೀಲ್ಡ್ ಶೀಲ್ಡ್ ಬೊಕ್ಕ ಎಂಕುಲು ಅವು ಮಲ್ದೆಕ್ಕು ಹೋಲು. ಪುತ್ತೂರು ಅನಗ Senior Puttur ಆಗಿ ಕಂಬಳ ಪುತ್ತೂರು ಕಂಬಳಗ್ ಎರು ಮಲ್ಲೆ ಎಂಗಲ ಒಂಜಿ ಎರು. ಎಂಕುಲು ಮುಲ್ತ ಎರು ಬಾರ್ದ ಗಿಡ ಒಂಜಿ ಬಲ್ಲ ಅಂಜ ವಾಸು ಅಣ್ಣೆ ವಾಸು ಅಣ್ಣ. ಸಂಬಂಧ ಅದ. ಆರನೇ ಎರು ಬಾರ್ದ ಗಿಡ ಅವು ಎರು ಎಂಕಲಗ್ ಫೈನಲ್ ಬೈದಿನ ಅವಲ್ಲ ಸೆಮಿಟ್ ಎರು ಉಂಡು ಎರುತ ದಣಿಯ ಎರು ಕಡ್ಡ ಬತ್ತೀರ್ ಎರು ಬುಡಿ ಬಣ್ಣಗ ಏರು ಆ ವಾಸು ವಾಸನೆ ಬಣ್ಣ. ಲಕ್ಲೆ ಲಕ್ಲೆ ಏನ್ ಪಣದಲ್ಲ ಪುತ್ತೂರು ಆರು ರಪ್ಪ ಎದುರು ಬತ್ತೀರಿ ಎದುರು ಬಣ್ಣ ಎರು ಬೇರೆ ತಾಂಟದ ಪೋತು ಎರು ಎಂಗಲ ಆಣಿ ಎರು ಸೋತುಂಡು. Final final ಸೆಮಿಟ್. Semi. ಸೆಮಿಟ್ ಇಜಿನ final ಅವಲ್ಲ ಎಂಗ್ಲಿಗೆ. ಅವು ಸೆಮಿಟ್ ಬಂದುಂಡ. ಒಂಜಿ ಕುಲ್ ಎತ್ತಿನ ಎಂಗಲ್ ಅಂಚ. ಅಪ್ಪಗೆಲ್ಲ ಗಿಡತನ ಆರೇನಾ? ಆರ್ಯ ಪಂಡಿ ಮಂಡೇಲ, ಆರ್ಯ ಪಂಡಿ, ಆರ್ಯ ಪಂಡಿ ಗಿಡ. ಸರಿ, ಅವು ಆಯ್ಬುಕ್ಕ? ಐದು ಬೊಕ್ಕ ಎಂಕುಲು I ಕಟದಾರ್ ಕಂಜಿ ಕೊಂತ ಮಂದತೆ ಕಾಣ್ ಬಂದೆ. ಐಕ್ ಬೊಕ್ಕ ಎಂಕುಲು I ಮಲ್ಲ ಆಯ್ ಮಲ್ಲ ಅಂತ ಬತ್ತೆ. ಐಂದ ಬೊಕ್ಕ ಎಂಕುಲ್ನ ಕಟದ ಆಗಬ ಸೆಟ್ನ ಎರ್ನು ಐತ ಮೆಗ್ಗಿಯನು ಕಕ್ಕೆ ಬದವು ಚಿದನ್ನ ರೈ ಪನ್ಪನಾರು ದೆತ್ತೇರು. ಎಂಕುಲ ಕಂಜಿ ಐನ್ ದೆತ್ತನ ಮೆಗ್ಗಿಯನು ಆರು ದೆತ್ತೇರು. ಅದು ಎಂಕ್ಲೆ ಎಂಕ್ಲೆಗ್ ಫೈಟ್ ಮಲ್ತೊಂದು ಬತ್ತ. ಎಂಕುಲು ಎಂಕ್ಲೆಗ್ ಎಂಕುಲು ಬಾರಡಿ ಎಂಕುಲು ಮೋನ ಐಕ್ಲ ಐಕ್ಲ ಬಾರಡ್ಡಿ ಫೈನಲ್ ಬತ್ತ. ಎಂಕುಲು ಫೈನಲ್ ಬತ್ತ, ಎಂಕುಲು ಅಕ್ಲೈನ ಹಾಕ್ಯ. ಐದು ಬೊಕ್ಕ ಎಂಕುಲೆಗ್ ಚಿದನ್ನ ರೈಕ್ಲ ಎಂಕ್ಲೆಗ್ಲ ಬಾರಿ ಮುಟ್ಟ ಬೋರಿ ಎಂಕುಲು. ಅತನ ಆರ್ನ ಎರುನು ಎಂಕಲ್ನ ಬೊರಿ ಮಲ್ಲೈ ಮೂಲು ಬೊಕ್ಕೊಂಜಿ ಎರು ಎಂಕುಲು ಇದ್ಯಕ್ಕ ಕೈ ಹಿಡ್ದು ಎಂಕುಲು ಪಿರದೆತ್ತ. ಒಂಜಿ ಆಚಾರ್ಲೆನ ಎರ್ಲು ಕಂಜಿ ಕಂಜಿಂದ ಎತ್ತ. ಆ ಕಂಜಿಗೆ ಐಲ್ನ ಪಾಡ್ದು ಎಂಕುಲು ಫೈನಲ್ ಒಂದು ಬತ್ತ. ಆಯನ ಮೋಡೆಲ್ಲ ಎಂಕಲ್ನ ಒಂಜಿ ಮುತ್ತ ಕುಟ್ಟಿ. ಫೈನಲ್ ಬತ್ತನೆ. ಅಕ್ಕೆ ಬದವು ಬಾರಡಿ ಬಿಟ್ಟು. ಬಾರಡಿ. ಫೈನಲ್ ಬತ್ತ, ಫೈನಲ್ ಮೇಲ್ ಬಾಯ್ ಐದು ಬೊಕ್ಕ ಅಕ್ಲೆಗ್ ಎಂಕಲ್ ಎಂಕಲ ತಾಂಟು ಪನ್ಪುನ ವಿಷಯ ಅಕ್ಕಲು ಎಂಕಲ ಒಪ್ಪಂದ ಆಯ್ತು. ಒಟ್ಟಿಗೆ ನಿಂಗಳು ಒಟ್ಟಿಗೆ ಗಿಡ. ಕಂಬೈನರ್ ಗಿಡ. ಕಂಬೈನರ್ ಗಿಡಾಗ ಎಂಕಲೆ ಒಂಜಿ ರಡ್ಡು ಕಂಬಲ ಕೊರ್ಲೆ ಎಂಕಲೆ ಗಿಡಾಗ. ಅಪ್ಪ ಚಿದನ್ನ ಎಂಕಲೆ ಬಂಡ ಬಡ ಬಾರಿ ಎಂಕಲೆ ಯಾಂದಲ ಆರಿಗೆ ಮಲ್ಲ ದುಡ್ಡು ಕೊಡ್ತಿದ್ದೆ. ಆ ಇರುಪು ಎಂಕೆ ಕೊರಿಯರ್ ಆರು ಬಕ್ಕ ಎಂಕ ಆ ಐಕ ಆರ್ ದುಡ್ಲ ಬಂತಿಜೇರು. ಐಕೆ ದುಡ್ಡುಲ ಮಲ್ಲ ಕಾಸು ಕೊರ್ಸೆ ഞാൻ ಪಣಿಯಲ್ಲ ತಯಾರಿ. ದಯಮನ ಆತ ಇತ್ತೆಲ ಎಡ್ಡೆ ಪ್ರೀತಿಡು ಎಂಕುಲು ಎಣ್ಣಡ ಒಟ್ಟಿಗೆ ಉಳ್ಳೆ. ಉಳ್ಳೇರ. ಉಳ್ಳೇರ ಬಣ್ಣ ಐದು ಒಕ್ಕ ಏರು ಮೂಲೆ ಎತ್ತನು. ಐದು ಒಕ್ಕ ಎಂಕುಲು ಸಾಧಾರಣ ಆ ಏರು ಎಂಕು ಪತ್ತಿರುವ ಮೆಡ್ಲು ಪಡೆಯಲು ಪಡೆಯಲು ಎಲ್ಲಿ ಸಟ್ಟದಾದ ಮಲ್ಲ ಸಟ್ಟದಲ್ಲ. ಅವೇ. ಅವೇ ಏರು. ಅವೇ ಏರು. ಊರ ಮಲ್ಲ ಅಪ್ಪಗ ಬರ ಪವನ್ ಸೂರ. ಅಪ್ಪಗ ಪವನ ಸುರ, ಪವನ ಸುರ. ಐದು ಒಕ್ಕ ಸುರು. ಅಪ್ಪಗ ಏರು ಪತ್ತಿರುವ ಮೆಟ್ಲು ಬರ ಮಲ್ತ್ ಕೊರ್ನೆ. ಅಪ್ಪಗ ಗಿಡೇರೆ ರವಿ ಇತ್ತೇರು ರಡ್ಡು ವರ್ಷ. ರವಿಕುಮಾರ್ ಪಂಡಿತರು ಇನ್ನಿಕ್ಲೆ ಏನಕ್ಕೆ ಏರು ಗಿಡ ಅಂತ ಇತ್ತೇರು. ರವಿ ಇತ್ತೇರು. ಆರು ಗಿಡ ಏರು. ಐದು ಒಕ್ಕ ನಮ್ಮ ಒಕ್ಕಡಿಗಳು ಸುರೇಶನ್ ಗಿಡ ಏರು. ಕುಟಿ ಶೆಟ್ರ್ ನಮಗೆ. ನಮಗೆ ಗಿಡ ಏರು. ಐದು ಬೊಕ್ಕ ಕರ್ಪೆ ಜನಾರ್ದನ್ ಗಿಡ ಏರು. ಸಿದ್ಧಕಟ್ಟೆ. ಸಿದ್ದಕಟ್ಟೆ ಕರ್ಪೆ. ಐದು ಒಕ್ಕ ಒಂಜಿ ಕಂಬ್ಳೋಡು ಕವಲ್ಕಟ್ಟೆ ಕಂಬ್ಳೋಡು ಫೈನಲ್ ಪ್ರವೇಶ ಮಲ್ಲ ಸಟ್ ಫೈನಲ್ ಪ್ರವೇಶ ಮಲ್ಪ ಮಲ್ಲ ಸಟ್ ಎಲ್ಲಿ ಸಟ್ ಎಲ್ಲಿ ಹಾ ಎಲ್ಲಿ ಮಲ್ಲ ಇಟ್ಟು ಐದ್ಲ ಗಿಡ ಏರು. ಅಂಚ ಅಪ್ಪ ಮಾತೇರ್ಲ. ಅಪ್ಪಣ್ಣ ಸರಪಡೆ. ಸರಪಡೆ ರೆಪ್ರಿ ಆರ್ಲ ಎಂಕ್ಲ ಒಂಜಿ ಕಂಬಳೋಡು ಗಿಡ ದೇರು. ಬೊಕ್ಕ ಮಾಣಿ ಸಸಿ ಸಸ್ಯನ್ನೇ ಅರು. ಆರು ಸತೀಶ್. ಸತೀಶ್, ಸತೀಶ್ ಅಣ್ಣೆ ಆರ್ಲ ಗಿಡ ದೇರು ಅಂಚ. ಮೆಟ್ಲ ಆತಂಡ ಆರು ಬರ ಗಿಡದ ಮೆಟ್ಲ ಆತಂಡ. ಮೆಟ್ಲ ಆತೈತಿ, ಫೈನಲ್ ಆತಂಡು ಬರ್ತದೆ. ಪೈಯೋಟು ಕೊರ್ನ ಇರು ದಾಸೆಯರು ಇಂಗು ಮುಲ್ತು ಕೊರ್ನ. ಮುಲ್ತು ಕೊರ್ನ. ಅಂದೆ. ದಾಸೆ ಎಂಕುಲು. ದಾಸೆಯರು ಇಂಗುಲು ಕಾಲ್ಗಾಟೆ ಕಂಗಾಟೆ ಇಂಗುಲು ಬೇರೆ ಮಾಡ್ತದ್ದು. ಎಂಗಲು ಎಂಗಲ ಮೋಡೆ ಪಾಡ್ದು ಎಂಗಲ ಮಲ್ಲಾತನ ಇರು ಕೊಂಜಕ್ಕೆ ಪಾಡ್ದ ಇಂಗಿಡ ಗಿಡ ಅವಳು ಬಾರಿ ಪೊರ್ಲು ಬಾರಿಯ ಬೈಲ್ ಮೇಕಿನ ಮನೆ ತೇರು ನಾಕಂಡು ಆಕಂಡ ಬಾರಿ ಜನ ಪೂರ ಇರಪ್ಪ ಅಂದು. ಅಪ್ಪಗ ಆ ಎರುನು ಎಂಕುಲು ಬೇರೆ ಮಂತ ಅಣ್ಣ ಮೇರ್ ದೆತ್ತೀರು ಅಣ್ಣೆ ದೆತ್ತೀರು ಅಣ್ಣೆ ದೆತ್ತದು ಮೂಳು ಬತ್ತನ ಪೈಯೋಡು ತಗುಲು ಬತ್ತದ ಬಂಡೆ ಅಪ್ಪ ಸೈಲು ಗಿಡ ಅದು ಎಂಗ್ಲೆ ಮೆಟ್ಲಾದ. ಸೈಲು ಗಿಡ. ಸೈಲು. ಆ ಸೈಲು ಬತ್ತ ಬಂಡೆ ಇಂಕ್ ಬಲ್ಲಗೆ ಎರು ಕೊರೋಡಣ್ಣ ಬೇಡ ಎರು ಗಿಡ ಮುಲ್ಲೆ ನಮ್ಮ ಆವು ಬಂಡೆ ಇರು ಮತ್ತೆ ಎರು ಆಡೆ ಕೊರ್ದು ನಾ ದಾಸೆಯರು ಮುಲ್ತು ಪೋಯಿನ ಎರು. ನಾಗರಾಜ. ನಾಗರಾಜನೊಟ್ಟಿಗೆ. ಬೊಕ್ಕ ಕಾಟಿ ರೊಟ್ಟಿ ಪಾಡಿಯರು ಪಾಡಿಯರು ಮೆಟ್ಲು ಉಂಟು, ಬಾರಿ ಮೆಟ್ಲು. ಬಾರಿ ಮೆಟ್ಲು ಮಾಡ್ತಾನೆ ಹೌದು ದಾಸೆ. ಎಂಕ್ಲೆ ಬಂಡ ಬೊಕ್ಕ ಸೈಲು ಎಂಕ್ಲೆ ಲಾಸು ಎಂಕ್ಲೆ ಕೈ ಬುಡಿಯೆ. ಕೈಗೂಡಿ. ಕೈಗೋರಿಯೆ ಗಿಡವನ ವಿಷಯ ಗಿಡ. ಮೆಟ್ಲು ಆತ್ನೆ. ಮೆಡ್ಲು ಆತನು ಮೆಡ್ಲು ಒಂದು ಐನಾಜು ಮೆಡ್ಲು ಮಂತೆ. ಬೊಕ್ಕ ಎರಡು ಮೂಜಿ ಕಂಬ್ಲಾಡು ಬೂರ್ದು ಪೋತುಂಡು ಸಮ್ಮಿಟ್ ಫೈನಲ್ ಪೋತುಂಡು. ಅಂಡ ಮೆಡ್ಲು ಮಂತೇರು ಮೆಡ್ಲು ಮಲ್ತು ಏರು ನಿಂಗೆ ಬಂಟದೆ ಮೆಡ್ಲು ಮಂತೇರು. ಅಂಡ ಮಾತೆ ಹೆಚ್ಚಿನ ಅಂಶ ಗಿಡವನ ಜವನಿಯರು ಎಂಕ್ಲ ಒಂಜೊಂಜಿ ಗಿಡ ತೇರು ಮಾತೇರ್ಲ ಗಿಡ ತೇರು ಇನಿಲ ಬಾರಿ ಕೊಂಡ ಬಾತೇರ್ಲ ಎಂಕಲ್ ಎನ್ನಡ ಇನಿತ್ತ ದಿನ ಮುಟ್ಟ ಲೆತ್ತದ ಮಾತೇರ್ ನೋಕ್ಲೆ ಮಾತ ಅಂಚಿನ ಕೊಂಡಾಟೋಡು ಉಲ್ಲೇರು ಮಾತೇರ್ಲ ಅಭಿಮಾನಿಲು ಎರ್ತಾಕುಲು ಗಿಡವನಾಕುಲು ಎಂಕಲ ಒಟ್ಟಿಗೆ ಬರ್ಪುನ ಜವನಿಯರ್ನ ಜವನಿಯರು ಜವನಿಯರ್ಲ ಎಂಕಲ್ನ ಜವನಿಯರ್ಲ. ಉದಾಹರಣೆ ಮಲ್ಲ ಕುಟ್ಟಿ. ಗುಟ್ಟಿ. ಕುಟ್ಟಿ. ಆ, ಬಟ್ಟ ಬಟ್ಟಾಟು ಉಳ್ಳಿ. ಮುಲ್ಪದಾನೆ ಕುಟ್ಟಿ ಅವು. ಆ ನಾನ್ ಆನ್. ಪಂಡ ಇರೆಗ್ ಒಂಜಿ ಇರುವ ಇರತ್ತೇನು ಮೆಟ್ಲು ಆಯತ್ ಮಲ್ತ್ ಕೊರ್ತಿಪ್ಪೆ ಕುತ್ತಿ. ಆಯ್ ಜಾಸ್ತಿ ಮೆಟ್ ಮಂತನ ಆಯ್. ಜಾಸ್ತಿ ಮೆಟ್ಲು ಮಲ್ತನ ಆಯ್. ಆಯ್ ಎಲ್ಲಿಡ್ಲ ಮನ್ಲೆ ಇಟ್ಲ. ಎಟ್ಲ ಮಲ್ಲ ಎಟ್ಲ ತರಡ್ತಾರೆ. ಇತ್ತೆ ಉಳ್ಳನ ಕುಟ್ಟಿ. ಐದು ಒಕ್ಕ ಪೆರಂಗಲ್ ಪೋಯಿ ಕೋಟಿಯಾನಿಗೆ ಪೋಯಿ ಕೋಟಿಯಾನ ಇಲ್ಲ ಪೋದು ಎಂಕ್ಲು ಸರಿಯಟ ಆಯ್ತು. ಪೆರಂಗಾಲ್ ಪೋಯಿ ಪೆರಂಗಾಲ್ ಹಿಡ್ದು ಆಯ್ತು ಪಣಪ್ಪಿಲಗ್ ಅಡ್ಡ ಪದಾಯಿಗೆ ಪೋಯಿ. Last final. ಅಪ್ಪು ಐನಾಲ್ ಪೋದು ಅವ್ಲು ಇತ್ತೇನ್ ಬಣ್ಣ ಸುದ್ದಿ ಇದ್ಕೊಂಡು ಎಂಕ್ಲಿಗ್ ಮನಸ್ಸು ಇಜ್ಜಂಡ ದಯಮಂಡ ಆ ಮನಸ್ಸು ಇತ್ತೇನೆ ದಯಮಂಡ ಎನ್ನ ಎನ್ನ ಇಲ್ಲದೆ ಬರೋಡು ಕೊಂಡ್ರ. ಅಪಗ ಇಂಕ ಆತೊಂಜಿ ಉಮೇದು ಪೋಪಿನಂಚಿನ ಯಾನ್ ಒರಿ ಎಡ್ರೆ ಐಟ ಆವಡು ಬೊಕ್ಕ ಎಂಕಲ್ನ ಜವನೀರ್ ಮಾತ ಎಲ್ಲಿ ಅಕ್ಲೆಗ್ ಆತೊಂದು ಇಪ್ಪುಜಿ. ಅಂದ್ ಅಂದ್. ದಯಮಂಡ ಎಂಕ್ಲೆಗ್ ಸಹಕಾರ ಕೊರ್ಪುನಕ್ಲು ಇಜ್ಜಿ ಅನ್ನಡ. ದಯಮಂಡ ಎಂಕ್ ಕಂಬಳಗ್ ಸಹಾಯ ಕೊರ್ಪುನಕ್ಲು ಇಜ್ಜಿ. ಎನ್ನ ಸ್ವಂತ ನೆಟ್ಟೆ ಯಾನು ಎನ್ನ ಕಿಂಚುತ ನೆಟ್ಟೆ ಯಾನು ಪೋಪಿನ. ಬೊಕ್ಕ ಎಂಕ್ ತಲ ಏನಡ ದುಡ್ಡುಗಾದ್ ಏನಡ ಬಯಕನಕ್ಲು ಏರ್ಲ ಇಜ್ಜಿ. ಅಂದ್ ಅಂದ್. ಯಾನು ಬಂದ ಅಕ್ಲೊಟ್ಟಿಗೆ ಅಕುಲು ಎನ್ನ ಒಟ್ಟಿಗೆ ಎನ್ನ ಗಂಜಿ ತೇಲಿ ಬಾರ್ದು, ಎನ್ನೊಟ್ಟಿಗೆ ಬಯಕದ ಉಪಯೋಗ ತಂದೆ ಎನ್ನ ದುಡ್ಡು ಜಾಸ್ತಿ ಇತ್ತದ ಒಟ್ಟಿಗೆ ಬರ್ತದೆ ಸೇರಿನಕ್ಲು ಬಾರಿ ಕಮ್ಮಿ. ಪೋಯಿ ವರ್ಷ ಏತು ಕಂಪ್ಲೇಂಟ್ ಬರ ಒಲ್ಪ ಬರ ಪಾಲ್? ಬೇರೆ ವಯಸ್ಸೋಡು ಒಂಜಿ ಗೊತ್ತಾ, ಒಂಜಿ ಬೆಂಗಳೂರು ಗೊತ್ತಾ? ಇರ್ನ ಪುದರಡಿ ಗಿಡತ್ತಾರೆ. ಬೆಂಗಳೂರು. ಬೆಂಗಳೂರು ವಾ ವಿಭಾಗ ಸ್ಪರ್ಧೆ ಮಂತ? ಬೆಂಗಳೂರು ಬಿಟ್ಟು ನಾಯರಡಿ. ಈ ಬಂಡ ಇತ್ತ ಪೂರ ನಾಯರ್ದ ಎಲ್ಲಿ ಇಟ್ಟ ಸ್ಪರ್ಧೆ ಮಂತ? ಎಲ್ಲಿ ಎಲ್ಲಿ ಎಲ್ಲಿ? ಅಣ್ಣ, ನಿಕ್ಲಿದ್ ಹೈಯೆಸ್ಟ್ ಮೆಡ್ಲ್ ಇಲ್ಲ ನಾಯರ್ದ ಎಲ್ಲಿ ವಿಭಾಗ? ಎಲ್ಲಿ ಇಟ್ಟು ಎಲ್ಲಿ ಇಟ್ಟು? ಮಲ್ಲ ಇಡ. ಮಲ್ಲೇಟ. ಮಲ್ಲ ಸೆಟ್. ಮಲ್ಲೇಟ ಆತಂದು ನಾಯರಡಿ. ನಾಯರ್ಡ ಬಲ್ಲೆಡ್ ಪೂರ ಜತ್ತಿ. ಬಲ್ಲರ್ ಜೈ ಜೈ. ನನ್ನ ಒಂಜಿ ಸಂದರ್ಭ ಜವನೀರ್ ಬಲ್ಲಗ್ ಪೋಯಿ ಜನ ನಾಯರ್ಗ್ ಜಾಸ್ತಿ ಇಲ್ಲ ಅಂದ್ ಮನ್ನ ಸೂಚನೆ ಕೊರೊಂದುಲ್ಲೇರಿ. ಅಂದ್. ಅಂಡ ಅವು ಮಂಗ ಉಪ್ಪುಂಡು. ದಯಮಂಡ ಐಕ್ ಬರ ಕಟ್ಟಿಯರೆ ಬತ್ತೆರೆ ಮಾತ್ರ ಜನ ಬೋಡು. ಅಂದ್. ಲೆಪ್ಪುನ ಪೊರ್ತು ರೆಡಿ ಆದ್ ಉಪ್ಪುಡು. ಅಂದ್ ಅಂದ್. ಅಂಚ ಮತ್ತೆ ವ್ಯವಸ್ಥೆ ಉಂಡೈ ತೂಕ ಟ್ರೈನಿಂಗ್ ಮಲ್ಪುಗ ತೂಕ ಅಂದ್ ಪ್ರಯತ್ನ ಮಲ್ಪುಗ. ಉಂಡು. ಪ್ರಯತ್ನ ಮಲ್ಪುಗ. ಇತ್ತೆ ಏರ್ ಪಂಡರ್ ಪೈರಿಡ್ದೆ ಕಂಜಿನ ಕಣದ ಏರು ಮಲ್ಪನಾರ ಮುಲ್ಪಡ್ದು ಪೋದು ಪಿದಾಯಿಗೆ ಪೋದು ಏರ್ ಪುದರ್ ಮಲ್ತನ ಎರು ಓಪುರ ಅಥವಾ ಒಂಜಿ ಕುಟ್ಟಿನ ಪಂಡರ್ ಅವತ್ತನ ಬೇತ ಒಳ್ಳೆ ಎರು ಉಂಡ ಮುಲ್ಪಡ್ದು ಪೋಯಿ? ಮುಲ್ಪಡ್ಬೋದ ಒಂಜಿ ಜಾಸ್ತಿ ಎನ್ನ ಕೈತು ಪೋಯಿನ ಮುಲ್ತು ಪೋಯಿನ ಉಂಡ ಎಂಕ್ಲು ಪೋಯಿನ ಒಂದೆ ಪೈಯೊಟ್ಟುಗು ಒಂಜಿ ಕುಟ್ಟಿ ಜಾಸ್ತಿ ಪೋಯಿನ ಮುಲ್ತು ಪೋಯಿನ. ಬೊಕ್ಕ ದಯಮಂಡ ಎಂಕ್ಲು ಆತ ಒಂಜಿ ಎಂಕ್ಲು ಉಮೇದಕ್ಕೆ ಅಂದ್ಮಾತು ಪೋತಿಯ ಎಲ್ಲಿಡ್ ಮಾತ್ರ ಬಂದ್ ಬತ್ತೆ ಅಂತ. ಬೊಕ್ಕ ಮಲ್ಲೆಡ್ ಜಾಸ್ತಿ ಪೋತನ ಎರು ಇಜ್ಜೆ ನಡ. ಅಂದ್. ವಿಷಯನೇ ಇಜ್ಜಿ ನಮ್ಮ. ಅಂದ್. ಅಂದ್ ಎಂಕ್ಲು ಕೊರ್ಪುಜ. ಮಾರದ ಕಾಸು ಮಲ್ಪೊಡು ಅನ್ನೋ ವಿಷಯ ಇಜ್ಜಿ. ಇತ್ತೆ ಕೊರ್ಪುನ ಬ್ಯಾನ್ ಏತೆಲ್ಲ ಕೊರ್ಲಿ ಕೊರ್ತು. ಕೇಂದ್ರ. ಕೊರ್ಕಾಂದ್ ಪಣ್ಣಾಗ ಕೊರ್ಪುನ ಫಸ್ಟ್ ನೆಟ್ ಅರಿಜ್ಜಿ. ಇಜ್ಜಿ. ದಾಂಡ ದಾಸಾಗ ಬೈಯೋಟದ ನೀರ್ ಇತ್ತಿದ್ರು ಆ ಟೈಮ್ ಬಿಡು. ಅಂಚೆ. ಎಂಕುಲ್ನ ಮಾತ ಎಲ್ಲಿ ಪ್ರಾಯಡ್ ಇತ್ತ ಅಪಗ ಆತು ಮಲ್ಲ ಇತ್ತೆಲ್ಲ ಕಂಡು ಕೊರ್ರ ಇಜ್ಜಿ, ಕುಟ್ಟಿಲ್ಲ ಕೊರ್ರ ಇಜ್ಜಿ. ಅಂಚ ಅಂಚಿನ ಮತ ಎರುಂಡ ಕೊಟ್ಲಿ ದಾಸೆ ಅವು ಮತ ಎಡ್ಡೆ. ಅಪಗ ಆಕ್ಲೆಗ್ ಆ ಇರ್ತ ನೀರ್ದ ಯೋಗ ಅವ್ರು ಇತ್ತಿನ ಅಂಚ ಕೊರ್ತು ಆತಿ. ಬಾರಿ ಒಂಜಿ ಪಿರ ಅವ್ರದ್ದು ಏರ್ಕೊಟ್ಟನ್ ಬರೋದಿಲ್ಲರು. ಇತ್ತರ ಖರ್ಚು ವೆಚ್ಚಾಗ ಇತ್ತದ ಒಂಜಿ ಪೂರ ವ್ಯವಸ್ಥೆಗ್ ಕಂಬಳ ಎಂಚ ಮಲ್ಪೊಳಿಯ ಹೊಸ ಬೇರೆ ಗೇರು ಕಟ್ಟನ ಪಂಡ ಎಂಚ ಐಕ್ನ ಆಯ್ತಾ? ಬೇರೆ ಬಂಡ ಈ ನಿತಾಕ್ಲು ಎರು ಕಟ್ಟ ಬಂಡ ರೈತರೇ ಎರು ಕಟ್ಟನೆ ಅತ್ತು. ಇಲ್ಲಿ ಬೇರೆ ಕಡೆ ಹೋಟೆಲ್ ದಾಕಲು ಬಾರ್ ದಾಕಲು ಮಗ ಕಟ್ಟನೆ ಅಕ್ಲು ಮಲ್ಲ ಮಲ್ಲ ದುಡ್ಡು ಖರ್ಚು ಮಲ್ತು ಮಲ್ಪು. ರೈತರೇ ಸಾಧ್ಯ ಇಜ್ಜಿ. ಆ ವಿಧಾನೋಡು ಪೋಯರೆ ಸಾಧ್ಯ ಇಜ್ಜಿ, ಅಕ್ಲಿಗೆ ಸಾಧ್ಯನೇ ಇಜ್ಜಿ. ಒಂಜೊಂಜಿ ಎರುತ್ತ ರೇಟ್ 10 15 ಲಕ್ಷ. 15 ಲಕ್ಷ ಪಡ್ತೀರ ಅವತ್ತಂದೆ ಎರು ఆయన ಸಾಂಕೋಡಂಡ ఆయన ಎರು ಗಿಡವನ್ನ ಇಡಿಚೆ ಎರುನ ಆಂಕಾರಿ ಮಲ್ಪುನೇನೆ ಆತು ತಾ ಬಂಗ ಉಂಡಾಯ್. ಎರು ಸಾಂಕುನೇನೆ ಬಂಗ. ಸಾಂಕುನನೆ ಬಂಗ ಉಂಡು. ದಯಮಾಡಿ ಆಯಕ್ ಕೊರ್ಪುನ ಫುಡ್ಡು I ಕೊರ್ಪುನ ಅಂದು ಮಾತ ಬಾರಿ ದುಬಾರಿ ಆದುಂಡು. ಅಂಚಾದ್ ಪುನಗ ಐಕ್ ದಿನನಿತ್ಯದ ಐತ ಚಾಕ್ರಿ ಮಲ್ಪೆರೆ ಐತ ವ್ಯವಸ್ಥೆ ಮಲ್ಪೆರೆ ಆಗ ಮಾತೆರ್ಗ್ಲ ಅವು ರೈತೆ ಒಂಜಿ ಮಲ್ಪೆ ಪಂಡ ಆಯ್ ಸಿಂಪಲ್ ಮಲ್ತೆ ದುಬಾರಿ ಕೊರ್ದು ಐನ್ ಮಲ್ಪೆರೆ ಆಗ ಸಾಧ್ಯನೇ ಬರ್ರೆ ಬಲ್ಲಿ ಬಂಗ. ದಯಬಂಡ ಆಯನ್ ಆ ಲೆವೆಲ್ ಇನಿ ದಯಬಂಡ ಅಕ್ಲೊಟ್ಟಿಗೆ ಕಮಲ ಪೋಪಿನ ಬಂಡ ಬಾರಿ ವಿಶೇಷ ರೈತೆ ಪೋಪುನ ಬಂಡ. ದಯಬಂಡ ಹೋಟೆಲ್ ದಕ್ಕಲ ಬಾರ್ ದಕ್ಕಲ ಬಂಡ ಮಲ್ಲ ದುಡ್ಡು ಡಕ್ಕಲ್ ಖರ್ಚು ಮಲ್ಪುವೆರ್. ರೈತಡ ಆ ನಮ್ನೆ ಇಜ್ಜಿ. ರೈತೆ ಕೊರುಂಡ ಅವೇ ಒಟ್ಟಿಗೆ ಇಂಚಿನ ಜನ ಏನ ಲೆಕ್ಕ ಅಂತ ಒಟ್ಟಿಗೆ ಬರ್ಪುನ ಜವನೇರ್ ಇತ್ತೇರ್ನ ಮಾತ್ರ ಎಂಕ್ಲು ನಾಲ್ಕು ಕಂಬಳ ಪೋಯರೆ ಸಾಧ್ಯ ಹೊರತು ಉಂದು ಅಂಚಿನ ಎಂಕ್ಲು ಒಟ್ಟಿಗೆ ಅಭಿಮಾನಿ ಉಲ್ಲೇರು. ಅಂಚಿನ ಅಕ್ಲು ಎಂಕ್ಲು ಕೊರ್ನೇನು ಕಿಂಚುತ್ತ ಕೊರ್ನೇನು ಅಕ್ಲು ಸೀಸೆಟ್ ಪಾಡ್ದು ಮುದ್ದೆ ಒಂದು ಪೋಪಿನ ಅಕ್ಲು ಅಂಚಿನ ಅಕ್ಲು ಇತ್ತೇರ್ನ ಮಾತ್ರ ಸಾಧ್ಯ ಉಂಡತ್ತಂದೆ ಈ ಜಿಂಡ ರೈತಗ್ ಬಲ್ಲಿ. ಯಾನ ಅನುಭವಡು ಯಾನ ತೂಯಿನ ಮಟ್ಟದ ಯಾನ್ ಪೋವನ್ನ ಕೂಟಪ್ಪ ಅಂದ್. ಅಂಡ ಬಂಟೋಳ ಮಣ್ಣೆಲ್ಲ ಹೊರಗಪ್ಪೇರೊಂದು ಕಕ್ಕೆಪದವು ಪೆರಂಗಾಲ ಒಂಜಿ ಸಾನೂರು ಸುಂದರ ಗೋಕಾರ ಸರಿ. ಈ ಮೂಜಿ ಜನಕುಲು ಅಕಲ್ನ ಸ್ವಂತ ಕೈತ ದುಡಿಮೆಡು ಎರುಗಿಡವನಕುಲು ಕೃಷಿ ಮಾಡ್ತಾರೆ ನೋಡಿ. ಇದ ಏರ್ನಲ 1 ರೂಪಾಯಿ ಬರಬಾರ್ದು ಐತೆ. ಪಕ್ಕ ಪೂರಗಳು ಬರ್ಪುಂಡು ಪೂರ ಪಿದಾಯಿ ಉಳ್ಳೇರು, ಹೋಟೆಲ್ ಉಂಡು, ಬಾರ್ ಉಂಡು, ಬೊಂಬಾಯಿಡ್ ಉಳ್ಳೇರು, ಮಾತ ಉಳ್ಳೇರು. ಅಂಚ ಎನ್ನ ಮಟ್ಟಿಗೆ ಈ ಮೂಜಿ ಪಾಲ್ದಾಕುಲು ಬಾರಿ ನೀಯತ್ತದ. ಈ ನಿಮ್ಮಟ ಎರುಗಿಡ ಇರ್ದಾಂಡ ಸ್ವಂತ ಒಂಜಿ ದುಡಿಮೆ ಇಲ್ಲಲ್ದ ದುಡ್ಡು ಈ ಇಲ್ಲಲ್ದ ಯಜಮಾನ್ದಿ ಐನಾರು ಎಂಗ್ಲೆ ಬಣ್ಣಗ ಇನಿ ಮುಟ್ಟಲ ಒಂಜಿ ಬಾಜೆಲ ಒಣಸ್ಗಾಡು ಹೋಗಿಲ್ಲ. ಎಂಗ್ಲೆ ತೊಂದರೆ ಚಂದ ಕಂಬಳ ಬಾಯರೆ ಮುಟ್ಟರು ಎರು ಬಿರಾಟ ಆರು ಕಾರಣ ಎಂಗ್ಲು ಬನೋ ಬಣ್ಣ ಮಲ್ಲ ಬಂಡ ಇಲ್ಲ. ಬತ್ತಿನಗಲೆ ಪೇಪದ ಬಾಡ್ನ ಪೇಪದ ಬಾಡ್ನ ಬಣ್ಣ ಬಾಯಿಡ್ ಬಾತೆ ಸುಲಭ ದಾಲಚ್ಚಿ ಯಾನ್ ಬತ್ತು ಬಣ್ವೆ ಬಲಸಲೆ ಬಲಸಲೆ ಬಂಡ ಹೊಲ್ತು ಬಲಸಲೆ ಆರ ಬೇಪದ ಬಾಡೆ ಅಂತದ. ಅಂಚ ಆರ್ನ ಸಹಕಾರ ಎಂಗ್ಲೆ ಮೂರು ಬಣ್ಣಾಗ ಇತ್ತಲ ಎಂಗ್ಲು ಒಂಜಿ ಈತ್ ಜನ ಜವಣರು ಉಲ್ಲ ಮುಳ್ಳು ಡೈಲಿ ಉಲ್ಲ ಚಾ ಬರ್ರಣ್ಣ ತಿನ್ನಿಯಾರಣ್ಣ ಡೈಲಿ ಇಲ್ಲ. ಎಂಕ್ಲೆ ಬಣ್ಣಗೆ ಇಜ್ಜಿ ಅಂತ ಆರ್ನ ಬಾಯಿ ಹಿಡ್ದು ಇಜ್ಜಿ ಚಾ ಬರಲೇ ಅಂತ ಎಂಕುಲು ಬೊರ್ಚಿ ಬಣ್ಣ ನೋಡ ಅತ್ತಂಡೆ ಆರು ಚಾ ಬರಲಿ ಬತ್ತಿ ಬಿಟ್ಟು ಅವು ಎಂಕ್ಲೆ ಮಲ್ಲಾತಿ ಅವು ಎಂಕ್ಲೆ ಆರೇನ ಎಂಕ್ಲೆ ಐನ ಅಂಚನ ಮಾತ್ರ ಎರು ಗಿಡ ಸಾಧ್ಯ. ಎರು ಗಿಡ ಹೊಡೆದಿತ್ತಂದಾಂಡ ಮೆಟ್ಲ ಹೊಡೆದಿತ್ತಂದಾಂಡ ಇವ್ರತ ಯಜಮಾನಿ ಅರ್ಥಲ್ಲ ಮಲ್ಲ ಇಲ್ಲ ಅಂತ ಯಜಮಾನ್ದಿ ಅರೆನ ಮನಸ್ಸು ಪ್ರೀತಿ ಬೋಡು ಎರು ಬಿಟ್ನಾಗ ಆರನ ಮನೆ ಕಲಿಕೆ ಬೋಡು ಅವು ಇತ್ತಂದಾಂಡ ಎಂಕ್ಲೆ ಮೆಟ್ಲ ಆನಂದೇ ಲೆಕ್ಕ. ಎಂಕ್ಲ ಯಜಮಾನ್ದಿ ಇಲ್ಲದ ಬತ್ತೆರ ಮಗಳು ಹಾ ಪಂಡದ ಪೋಯಿರ್ನ ಎಂಕ್ಲು ಕಂಬಳ ಪೋಪಣ ಆಗತ್ತೇಜಿ. ಆ ರೀತಿ ಐನಟ ಎಂಕ್ಲೆ ಮೆಟ್ಲ ಆತನ. ಆರ್ನ ಎಂಕ್ಲೆಗ್ ಒಂಜಿ ಪಾಲ್ದ ಆ ಮಟ್ಟಕ್ಕೆ ಬಾರಿ ಆರ್ನ ಮಲ್ಲ ಕೊಡುಗೆ ಎಲ್ಲ ಉಂಟು. ಮಲ್ಲ ಕೊಡುಗೆ ಉಂಟು ಆರ್ನ ಎಂಕ್ಲೆಗ್. ಈತ್ ವರ್ಷಡ್ ಕಮಲದ ಒಂದು ಬರಂದುಲ್ಲಾರ ಕಮಲಡ್ ಮಸ್ತ್ ಚೇಂಜಸ್ ಆವೊಂದು ಬೈದುಂಡು. ಪಂಡ ದುಂಬುಪುರ ಇರ್ನ ಈ finish sensor finishing ಇಜ್ಜಂಡು, timings ಇಜ್ಜಂಡು, ದಾಯ್ತ ಪಂಡ ಬರ ಐಕ್ ಬರ ಈತ್ ಪೂರ ಚೇಂಜ್ ಆಗ್ತದೆ ಕಮಲ ಐಕ್ ದಾಯ್ತ ಪನ್ಪರ್. ದೇಪಂಡ ಸೆನ್ಸರ್ ಗಿನ್ಸರ್ ಮಂದಿ ಇತ್ತೆ ಇಂಪ್ರೂವ್ಮೆಂಟ್ ಕಂಪ್ನ ದುಮ್ಮುರ್ದು ಬಾರಿ ಇಂಪ್ರೂವ್ಮೆಂಟ್ ದುಮ್ಮುವರಿದ್ರು. ದಯವ ಇಂಚ ವೈದ್ಯ ಮಂಡ ಜನ ಇರ್ನು ಜಾಸ್ತಿ ಇಲ್ಲ, ಟೈಮ್ ಎಷ್ಟು ಕಂಡವಟೆ ಆಪುಂಡು ಜನಕಲು ಮತ್ತೆ ಮಲ್ಪುವೆರ್. ಐಕ್ ಮಲ್ತನ ನಿಜವಾದ ಇನಿ ದಿನೊಟು ಕರೆಕ್ಟ್ ಎರುಲೆನ್ ಒಂಜಿ ಉಮೇದ್ ಐತ ಟ್ರೈನಿಂಗ್ ಕೊರ್ದು ಮಾತ ಇತ್ತುಂಡ ಅವು ಎಡ್ಡಿನಿ. ಟೈಮ್ ಮತ್ ಮಲ್ತನ ಮಾತ ಇತ್ತೆ ಚೂರು ನರ್ಮನಿ ಪಂಡದು ಎರುನು ತೋಲು ಗೇಲು ಮಾತ ಅವಾಯಗ ಪಡೆಯನ ಅಂಚ ಐಟ್ ಆ ವಿಷಯಡ್ ಇತ್ತೆ ಆ ಕಂಬಳದ ಬಗ್ಗೆ ಎಂಕ್ಲೆಗ್ ಎಡ್ಡೆ ತೋಜುಂಡು. ದಾಯೆ ಪಂಡ ನಾನ್ ಜನಕುಲು ಅಂತ ಟೈಮ್ ವೇಸ್ಟ್ ಮಲ್ಪುವೆರ್. ಬುಡ್ಪುನ ಅಲ್ಪ ಬೇಗ ಬುಡ್ಪುಜೆರ್. ಎರ್ಲೆನ್ ಬೋಡೊಂದು ಐನ್ ದುಂಬು ಪಿರ ಮಲ್ತ್ ಟೈಮ್ ವೇಸ್ಟ್ ಮಲ್ಪುವೆರ್. ಅವ್ಲ ಎಲ್ಲಿಯ ಕುಲತ್ತು ನಾಯರ್ದ ಕುಲತ್ತು ಬಲ್ಲುದಕುಲು ಮಲ್ಪುನಿ. ನಾಯರ್ದ ತಕ್ಲೆನ್ ಬಾರಿ ಸಸರ ಮಲ್ಪುವೆರ್. ನಾಯರ್ದ ತಕ್ಲು ಪಂಡ ಅಕ್ಲು ದಾಯಕಲ ಒಂದು ಉಜ್ಜಿ ಲೆಕ್ಕ ಗಿಜ್ಜ ಲೆಕ್ಕ ಮಲ್ತೊಂದುಲ್ಲೆರ್. ದಾಯೆ ಪಂಡ ಎಲ್ಲಿಯ ನಾಯರ ಮಲ್ಲ ನಾಯರ. ಎಲ್ಲಿ ನಾಯರ್ ತಕ್ಲೆನ್ ದಾಯೆ ಪಂಡ ಅಕ್ಲೆನ್ ಬುಡ್ಪುನಾಕ್ಲ ರೆಪೇರಿನಾಕ್ಲ ಬುಡ್ಲೆ ಬಂದ ಬಾರಿ ನೆಟ್ಟು ಮಲ್ತೊಂದುಲ್ಲೆರ್. ದಾಯೆ ಪಂಡ ಅಕ್ಲೆನ್ ಗೆನ್ಪರೆ ಉಪಜೆರ್. ದಾಯೆ ಪಂಡ ಎಲ್ಲಿ ನಾಯರ ಆದೇ ಮಲ್ಲ ಬಲ್ಲಗ ಪೋಪುನಿ ಎರ್ಲು. ಅವ್ವಂದು ಎಲ್ಲಿ ನಾಯರ್ಡ್ ಪುಣೆನ ಪಾಪದ ರೈತೆ ಏರು ಬೆಂದದು ಎರುನು ಸಾಂಕುದೈಪ ಆ ಎರುನು ರಕ್ಷ ಕಟ್ಟೆ ಕೊರ್ದು ಕೊಣಪೇರು ಮಲ್ಲಕುಲು. ಆಂಡ ಆಗ ಮರ್ಯಾದೆ ಆಗಿಜ್ಜಿ ನಾಯರ್ದಾಗಿಜ್ಜಿ ಮರ್ಯಾದೆ. ಮಲ್ಲ ನಾಯಕ ಮರ್ಯಾದೆ ಕೊಡ್ತೇವೆ, ಕಣಬಲ್ಲ ಮರ್ಯಾದೆ ಕೊಡ್ತೇವೆ, ಕೊರಾಟ ಸಂತೋಷ. ಆಂಡ ಎಲ್ಲೇ ఆయన ಕಡೆಗಣಿಸ್ತಾರೆ ಬಲ್ಲಿ ಎಂಗ್ಳು ಟ್ರೈನಿಂಗ್ ಮಾಡ್ತದೆ ಎರುನು ಕಂಬಳ ಪಡ್ದಿಪ್ಪವನಿ ನಾಯರ್ ಇರ್ತಾయి. ದಯಪಂಡ ಕಂಬಳಡು ಎರುನು ಕಂಜಿನ ಒಂಜಿ 100 ಕಂಜಿ ಇತ್ತಿಂದ ಐಟು ಒಂಜಿ 4 ಕಂಜಿ ಬರು ಕಂಬಳ ಮಲ ಸಟ್ಟದು ಐನು ಪುಣೆ ಪುಣಿ ಎಲ್ಲೇ ನಾಯರ್ದೆ ಐನು ಐನು ಉಮೇದು ಮಾಡ್ತದೆ. ಡಬ್ಬಲ್ ದುಡ್ಡು ಕೊಟ್ಟು ಕೊಂಡು ಹೋದು ಮಲಸಟ್ಟು ಎರುಗಿಡ ನಕಲು ಮಲ್ಲ ಅಣ್ಣ ನಕಲು ಪಾಪದೇ. ಐನ್ ಟ್ರೈನಿಂಗ್ ಮಾಡ್ತು ಕೊರ್ಪುನಿ ಪಾಪದೇ. ಅಂಚದ ಪುನಕ ಮುಕುಲು ನಾಯರ್ದ ಇರ್ತಾಯನ್ ಬಾರಿ ಮಲ್ಪೇರೆ ಇಂಕ ಅವು ಬೇಜಾರು ಉಂಟು. ನಾಯರ್ದ ಎಲ್ಲಿ ಏರ್ಲ ಗಿಡ ಇಜ್ಜೆರ್ನ ಬಲ್ಲದ ಮಲ್ಲಕ್ಲೆ ಏರು ಉಂಟು. ಬರ್ಪಿ ಸರ್ತಿನ ಸೀಸನ್ ಎಂಚ ತಯಾರಿ ಆವೊಂದುಲ್ಲಾರ ವಾ ವಿಭಾಗಡ್ ಸ್ಪರ್ಧೆ ಮಲ್ಪುನ? ಎಂಕುಲು ನಾಯರ್ಡೆ ಎಂಕುಲು ನಾಯರ್ ದೈವ ದುಂಬತ್ತು ನಕಲು ಅಣ್ಣ ಒಂಜಿ ಬಲ್ಲಡ್ಲ ತೂಕ ಬಣ್ಣ ತೂವೊಂದುಲ್ಲ ಅಲಚನೆ ಮಲ್ತೊಂದುಲ್ಲ. ಬಳ್ಳದ ಎಲ್ಲಿ ವಿಭಾಗ? ಎಲ್ಲಿ ವಿಭಾಗ, ಎಲ್ಲಿ ವಿಭಾಗ ಒಂಜಿ ತೂಕ ಏರು ಉಲ್ಲೆ. ಇತ್ತೆ ಏತ್ ಏರು ಉಂಟು ನಮ್ಮ? ಇತ್ತೆ ಎಂಕಲ್ದ ಇಲ್ಲ 5 ಜನ ಉಲ್ಲೇರು. ಐನ್. ಹಾ, ಎಲ್ಲಿ ಹಾಕುಳು ಎಲ್ಲಿ ಹಾಕುಳು 4 ಜನ ಬರೀ ಇತ್ತೆ ಮಲ್ಲ. ಆಂಡ 4 ಜನ ಎಲ್ಲಿ ಹಾಕುಳು ಉಲ್ಲೇರು ಎಂಕಲ್ದ. ಇತ್ತೆ ನಿಕ್ಲೆ ಏರು ನೀರು ಗಿಡ ಒಂದುಲ್ಲೇರು? ಇತ್ತೆ ಪಂಡ ಈ ಸರ್ತಿ ಎಂಕುಲು ಗಿಡ ಮಸ್ತ್ ಬಂತೀವಿ. ಸ್ಪಂದನ ಪೋಯ್ ಸರ್ತಿ ಉಜಿರೆ ಹೊಸ ಮನೆ. ಉಜಿರೆ ಸ್ಪಂದನ. ಹಾ, ಸ್ಪಂದನ. ಆಯ್ ಪೋಯ್ ಸರ್ತಿ ಹಾ. ಈ ಸರ್ತಿ ಪೋಯ್ ಸರ್ತಿ ಎಂಗ್ಲ ಏರು ಇಟ್ಟು ಪೂರ ಬೈತುಂಡು ಪಂಡ ಇತ್ತೆ ಪದ್ನಾಜೆಗ್ ಅಂಚ ಪೂರ ಬೈತುಂಡ ನಾಯರ್ಡ್. ಬೈದಿಲ್ಲ. ಸೆಮಿಗ್ ಬೈದಿಲ್ಲ. ಸೆಮಿಗೆ 10 ಬೈದಿಲ್ಲ, ಪುತ್ತೂರು ಬೈದಿಂಡು. ಮೂಜಿ ಕಂಬಳಡ್ ಸೆಮಿಕ್ ಬೈದು. ಮೂಜಿ ಸೆಮಿಕ್ ಬೈದು. ಸೆಮಿಕ್ ಬೈದು. ಪಂಡ ನಿಕ್ಲ ಪುದರಡಿ ಗಿಡ ನಿಂಬೆಲ್ಲ ಪುದರಡಿ. ಅದು ಬೊಕ್ಕ ಪುತ್ತೂರ್ಲ ಪಣಪೆ ಬೋಲು ಐಕಲ ಕಂಬಲ ಬೋಲು ಐಕಲ ಐಕಲ ಕಂಬಲ ಆ ಸುರಕಾಲ್ ತಕೊಂಡು ಎಂಗ್ಲು ಜಾಯಿಂಟ್ ಮನಿಕ್ಲೆ ಜಾಯಿಂಟ್ ಎರು ನಮ್ಮವೇ. ನೇರು ನಮ್ಮ ಗಿಡ ಜಾಯಿಂಟ್ ಮ ಗಿಡ ನಮ್ಮ ಆನಿ ಪುಣಿಕೆದ ಅಡಿಯನ್ನು ಮಾತ ಹಾಕಿ ಎಂಗ್ಲು. ಹಾ. ಎಂಗ್ಲ ಎರು ಹಾಕನು ಎಂಗ್ಲ ಆ ಬೊಲ್ಲೆ ಹಾಕಿ ಅಂಚ ಆನಿ ಹಾಕಿ ಅಂಚ ಹಾಕಿ ಎಂಗ್ಲೆ ಪಕ್ಕ ಇಸೆ ಎಂಚ ಆಪುಂಡು ಗೊತ್ತುಂಡೆ. ಎಂಗ್ಲೆಗ್ ದೆತ್ತದು ಆತ ದೆತ್ತುಕೊಂಡ್ರೆ ಎಂಕ್ಲ ತಾಕತ್ತೈತಿ. ಎರುಕು ಒಂಜಿ ಎರುಕು ಪನ್ ಎರು ಆಯ್ಜಿಂದನ ಬೊಕ್ಕ ಒಂಜಿ ಎರು ದೆಪ್ಪುನ ಕೆಲವಂತ ತಂಕಲೋನು ತಾಕತ್ತಲೋನು ಎಂಕ್ಲೆ ಇತ್ತಿನೇಟ್ ಇದು ಎಂಕ್ ಸಂತೋಷ ಆಯ್ತು ಬಂಡೆ. ಎಂಕುಲು ಸಾಂಕಿನ ಎರುಟು ಸೋಪಾಡು ಗೆಂದಾಡು. ಪೋಪನೆ ಅವೇ ಏರು. ಪೋಪಿನೇಟ್ ಸೋತುಂಡಲ ಎಂಕ್ಲೆ ಸಂತೋಷ, ಗೆಂದಿಂಡಲ ಸಂತೋಷ. ಮತ್ತೆ ಈತ್ ವರ್ಷ ಉಳ್ಳರತೆ ಕೂಟಡು ಒಂಜಿ 10 20 ಮೆಡ್ಲ್ ಮಲ್ತಾರೆ. ಏರೆಗ್ ನೆನಪು ದೀಪನಂಚಿನ ಒಂಜಿ ಸಾಲ್ದ ಬಗ್ಗೆ ಪನ್ಪುನಂಡ ಬಾರಿ ಒಂಜಿ ಫೈಟ್ ಸಾಲ್ ಇತ್ತುಂಡು. ಐನ್ ನಿಕ್ಲು ಹಾಕಿಯಾರ ಎದುರುದಕ್ಲಿಂದ ಐನ್ ಪನ್ಪುನಂಡ. ಯಾವಂಡ ಆಯ್ತು ಎಂಕುಲು ಒಂಜಿ ಮೂಡಬಿದ್ರೆಡ್ ಮಲ್ಲ ಸಟ್ಟು ಪೋಣಿ ಎನ್ನ ಎರು. ಅಲ್ಪ ಒಂಜಿ ಫೋಟೋ ತೋರಿಸ್ಬೇರ ಅವೇ. ಅಂದು ಮೂಡಬಿದ್ರೆ ಪೋ ಮಲ್ಲ ಸಟ್ಟು ಪೋಣಿ ಎನ್ನ ಎರು ಎಲ್ಲಿಡ್ದು ಮಲ್ಲಾಯಿ ಮೂಡಬಿದ್ರೆ ಅಪ್ಪಗ ಕೋಟಿ ಅನ್ರು ಒಂಜನೇ ಕ್ಲಾಸ್ ದಾರು. ಕೊಳಕೆ. ಕೊಳಕೆತ್ತೂರು ಕೊರತೂರು ಎಂಕಲ್ನ ಎಂಕುಲು ಬಜ್ಜಿ ಪಾಪದ ಅಕ್ಲ ಎದುರು ಎಂಕುಲು ಲೆಕ್ಕೋಗಿಜ್ಜಿ. ಅಪ್ಪಗ ಎಂಕ ಎಂಕ್ಲೆ ಗಿಡ ಜನಾಲ ಏರ್ ಗಿಡ ತಿನ್ನಿ. ಗಿಡ ಇನ್ನು ಅಪ್ಪಗ ಲೋಕೇಶ ಪನ್ಪ ಹುಡುಗಿ ಕೊಲ್ತಮ್ಮ ಅಪ್ಪ ಕೊಲ್ತಮ್ಮ ಜನ ಹುಡುಗಿ ಆಯ್ ಎಂಕ್ಲೆ ಜನ ಇಚ್ಚೆ ಸತ್ಸನ್ನೆ ಗಿಡ್ಪೆ ಇರ್ಬೈ ಕೊಳಕೆ ಒಕ್ಕಡಿಗೊಳ್ಳಿ ಸತ್ಸನ್ನೆ ಗಿಡ್ಪೆ ಬಂದು ಗಿಡ್ತಿಗೆ ಗಿಡ್ತಿಗೆ ದಯ ಬಂಡ ಗಿಡ್ಪೆರ ಬಲ್ಲಿಂದ ಅಪ್ಪ ವಾದಾನ್ ಆಂಡ್ ಅಪ್ಪಗ ಲಾಸ್ಟ್ ಎಂಕ್ಲೆ ಲೋಕೇಶ ಪನ್ಪುನ ಹುಡುಗಿ ದಿಕ್ಕಿ I ನಾಯರ್ 10 ಗಿಡ ಸಸ್ ಇರುಬೈಲ್ದಾರು ಮಲ್ತ್ ಕೊರಿ ಸತ್ಸನ್ನೆ ಪಂಡ ಮಂದು ಕೊರಿಯರು. ಅಪ್ಪಗ ಮಲ್ಲೇಟ್ ಆತೀನಿ ಮಲ್ಲೇಟ್ ಆನಗ ಎಂಕ್ಲ ಕುಟ್ಟಿ ಎಂಕ್ಲು ಮಲ್ಲ ಸಟ್ಟಡಿ ಎಂಕ್ಲು ಎಂಕ್ಲು ಒಟ್ಟ ಪೋಯಿನ ಗಿಡ ಅವನಿ ದಯಬಣ್ಣ ಎಂಕ್ಲ ಆತ್ ತಂಕ ಎಂಕ್ಲ ಅಜ್ಜಿ. ಅಪ್ಪಗ ಕೋಟಿ ಬಂದು ಆರು ಮಲ್ಲಾರು ಆರು ದಯಬಂಡ ಅಕ್ಲು ಹಿರಿಯಕ್ಲ ದಿನೊಟ್ಟಿ ಅಕ್ಲು ಕಂಬಳದ ಅಭಿಮಾನ್ಲು ಕಂಬಳದ ನೆತ್ತ ಎಡ್ಡೆ ನೆತ್ತಾಕುಲು ಅಕ್ಲು ದುಂಬುಡೆ ಪುದಾರ್ದು ಅಕ್ಲು ಅಕ್ಲು ದುಂಬುಡೆ ಇದ್ದವರು ಎತ್ತಾಕುಲು ತೆರಂಗಾಲು ಅಕ್ಲು ಕಡಿ ಮತ ಅಕ್ಲು ಮಲ್ಲ ಸಟ್ ನಾಯರ್ಡ್ ಬಾರಿ ಪುದಾರ್ದು ಅಕ್ಲು ಇನ್ನೆಲ್ಲ ಉಳ್ಳೇರು ದುಂಬುಲ ಹತ್ತೇರು ಅಂಚಾದ ಪುನ ಅಕ್ಲೇನೆ ನುಮಲ್ಪುಣೆ ಹತ್ತು. ಅಪಗ ಎನ್ನ ಏರು ಕೊಲಕ್ಕಿಗೆ ಸಾಲು ಬೂರು ನಾಕ ಎಂಕ್ಲು ಅರ್ನೇರ್ಗು ಎಂಕ್ಲಿಗೆ ಸಾಲು ಬೂರು. Final ಆ? ಫೈನಲ್ ಅರ್ನೇರ್ನು ಸೆಮಿಟ್ ಹಾಕ್ಯ. ಸೆಮಿಟ್. ಹಾ, ಹಾಕ್ಯ. ಫೈನಲ್ ಎಂಕ್ಲು ಪೆರಂಗಾರ್ಗಲ ಎಂಕ್ಲೆಗ್ಲ ಫೈನಲ್ ಅನ್. ಎಂಕುಲು ಸೆಕೆಂಡ್ ಎಂಕುಲು ಮಾತ್ರ ಎಂಕುಂಜಿ ಊರು ದಕ್ಕಲ ತಗೊಂಡೆ. ಪೆರಂಗಾಲ್ ಗಿಡ. ಪೆರಂಗಾಲ್ ಗಿಡ ಅಪ ಗಿಡ ಇನಿ ರವಿ ರವಿ ಏ? ಅಲ್ಲದ ರವಿ ಅಣ್ಣೆ. ಹಾ, ರವಿ. ನಿಕ್ಲೇನು ಲೋಕೇಶ್ ಇರ್ ಬಂದು. ಎಂಕ್ಲೇನು ಅಂದು ಎಂಕ್ಲೇನು ಲೋಕೇಶ್ ಆಯ್ ಗಮನಿ ಗಿಡ ಎಂಕುಲು ಆನಿ ಫೈನಲ್ ಬತ್ತ ಫಸ್ಟ್ ಕಂಬಳ ಮೂಡಬಿದ್ದೆ. ಅವ್ನು ಬಾರಿ ಒಂಜಿ ಖುಷಿತ್ತ. ಭಾರಿ ಖುಷಿತ್ತ. ಡೈಮಂಡ್ ಎಂಕ್ಲು ಎಂಕುಲು ಹೊಸ ಮೆಡ್ಲ್ ಸುರುತ್ತ ಕಂಬಲ ಸುರುತ್ತ ಕಂಬಲ ಮೂಡಬಿದ್ರೆದ ಆಂಡ ಎಂಕ್ಲಿಗೆ ಐಟ್ ಒಂಜಿ ಭಾರಿ ಸಂತೋಷ. ದಯಬಂಡ ಎಂಕುಲು ಫೈನಲ್ ಆಪುನಂಚಿನ ನೆಟ್ಟು ಇಜ್ಜ ಇಂಡ ಎಂಕುಲು. ಎಂಕುಲ ಕುಟ್ಟಿಯರ್ಗು ಸಾಲ್ ದೇಕಂಡ ಎಂಜಿನ ಬಂಡ ಕುಟ್ಟಿಗೆ ಸಾಲ್ ತೆಗೆದು ಎಂಕುಲು ಖಾಲಿ ಬೈದನೆ ಕಮ್ಮಿ. ಇಜ್ಜಿ. ಆಗ ಸಾಲ್ ತಿಕ್ಕಂದೇನೆ ಬತ್ತಿನ ಆಗ ಸಾಲ್ ತಿಕ್ಕಿನ ವಾ ಕಂಬಳಡ ಎಂಕ್ಲೆ ಫೈನಲ್ ತೆಗೆದುಂಡು ಸೆಮಿಟ್ ಫೈನಲ್ ತೆಗೆದುಂಡು ಆ ಕಂಬಳಡ ಎಂಕುಲು ಮೆಡ್ಲ್ ಬಂದು ಬೈದ ತಿರುಗದು ಊರ್ನ ಕರೆಕ್ಟ್ ಮಾತ್ರ ಎಂಕುಲು ಮೆಡ್ಲ್ ಬುಡುದು ಬೈದ ಸೆಕೆಂಡ್ ಬತ್ತೊಂದು ಬೈದ ಅದ ಒಂಜಿ ಇವಣ್ಣ ಒಂಜಿ ಆಗುತ್ತು ಅಂಚ. ಇತ್ತೊಂಜಿ ಪತ್ತು ಇರುವತ್ತಿನ ಮೆಡ್ಲ್ ಅಂಡತೆ. ಹಾ. ಪೂರ first medal second. Second medal ಮಾತ್ರ. ಸೆಮಿ ಫೈನಲ್ ಎತ್ಬೋದಿಪ್ಪು ನಮ್ಮ ಒಂಜಿ ಅಂದಾಜಿ. ಸೆಮಿ ಫೈನಲ್ ಕೆಲವು ಎಂಕ್ಲು ಪೋತ ಕೆಲವು ಗಂಟು ಸೋತ. ದಯಬಂಡ ಸೈರು ಸೈರು ಗಿಡ ಪಂಡ ನಾಲ್ಕು ಬೂರ್ದು ಪೋತುಂಡು ಏರು ಬೂರ್ದು ಫೈಟಿಂಗ್ ಆನಗ ಬೂರ್ದು ಪೋತ ಐಟು ಮಲ್ಲೆಟ್ ಆಯಿರು ಉಪ್ಪುನ ಎಂಕುಲು ಸುಮಾರು ಕಂಡೋಡು ಫೈನ ಸೆಮಿಟ್ ಐಟ್ ನೆಟ್ ಪೋತ ಎಂಕುಲು ಸುಮಾರು ಕಂಬ ಕಂಬ್ಲೋಟ್ ಎಂಕುಲು ಸುಮಾರು ಪೋತ. ಕಂಬ್ಳಡ್ ಸೆಮಿಟ್ ಅಂದ್. ಬೊಕ್ಕ ಇತ್ತೆ ಅವೇ ಇತ್ತೆ ಎಂಕ್ಲು ಅವೇ ಎಂಕುಲು ಫೈಟ್ ಮಂತ. ಊರ್ನೇ ಬಾಕಿ ತಗೊಳ್ಳಿರಲ್ಲ ಈ ಸೈಡ್ ಗಂಟೆ ಮಲ್ತನ ಈ ಪಂಡ ಪೋಯ್ ಸರ್ತಿ ಸೀಸನ್ ಲ ಮೂಜಿ ನಾಲ್ ಸೆಮಿ ಬೈದರ್ ಪಂಡ. ಬತ್ತ. ಇತ್ತಲ್ಲ ಪಂಡ ನೂರು ನೂದು ಜತೆ ಪೊರೆಪ್ನಾಗ ಸೆಮಿ ಫೈನಲ್ ಬರ್ಪುನ ಮಲ್ಲ ವಿಷಯ. ಅವ್ ಪೊಕ್ಕಡೆ. Final ಬರ್ಪುನ. ಅಂದ್ ನಾಲ್ ಜತೆ ಸಿಲೆಕ್ಟ್ ಆಪುನ ಪಂಡ ಮಲ್ಲ ವಿಷಯ. ಸೆಮಿಕ್ ಬಣ್ಣಾಗ ಫೈನಲ್ ನಂಗೆ ಮೆಡಲ್ ಆಯ್ಲಕನೆ. Final ಇತ್ತೆದ ಕಂಬ್ಳಡ್ ಇತ್ತೆ ಬ್ಯಾಂಗ್ಳೂರು. 150 ಜತೆ 200 ಜನ 170 ಜತೆ ಏರು ಉಟ್ಟು ಫೈನಲ್ ಬರೋಣ ಎಲ್ಲಿ ಸೆಮಿಕ್ ಬರೋಣ ಒಂಜಿ ಮೆಡಲ್. ದೇವಣ್ಣ ಪೋಯ್ಸತ್ ಬೆಂಗಳೂರು ಸಿಲೆಕ್ಷನ್ ಕಕ್ಕೆ ಮದ ಕಂಬ ಮಲ್ತಿರದಿ ಅಪ್ಪಗ ಎಂಗ್ಲ ನಾಲ್ಕು ಅಂಜುರ್ಲು ಪೋತ ನಾಲ್ಲ ಪೋತ ಎಂಗ್ಲ ನಾಲ್ಲ ಎಂಗ್ಲಿಗೆ ಸಿಲೆಕ್ಷನ್ ಆತ. ಅಂಚ. ಬಲೆ ಎರುತ್ತ ಒಂಜಿ ಪರಿಚಯ ಮಲ್ತನ್ಕ ಇತ್ತೆ ಈರ್ನ ಕಿದಕ್ ಪೋಯಿ ಎರುತ್ತ ಪರಿಚಯ ಮಲ್ತ್ ಕೊಡ್ಲೆ ಬಲೆ. ಬೇ ಮಂಜು ಬಣ್ಣದೆ ನಾ ಸುರುತ್ತ ಮೂಲು ಪುಟ್ಟದ ಬಲತ್ತನ ಕಂಜಿ ಬೇ ಬಾಲೆ. ಮೂಲೆ ಪುಟ್ಟದನೆ. ಮೂಲೆ ಪುಟ್ಟನೆ. ಹಾ. ಮೇ ಮಂಜು ಬಣ್ಣದ ಮೇಗತ್ತೆ 4 ವರ್ಷ ಪ್ರಾಯ ಪತ್ತಂಡು. ಪತ್ತಂಡು ಮೋಡೊಂಜಿ ಒಂಜಿ ಐನಾಜಿಕ ಬಲ ಪೋತೆ ಭಾಗವಹಿಸಿದೆ ಸೆಮ್ಮಿ ಪುಟ್ಟ ಬತ್ತೆ. ಮೇ ಕಮಲಾಡು. ಎಂಚ ಸ್ವಭಾವ ಪೂರ? ಸೊಬ್ಬೋಡು ಒಂತೆ ಪೋಖ್ರಿ ಉಳ್ಳಿ ಮಲ್ಪೆ ಪೋಖರಿಲ್ಲ ಮಲ್ಪೆ ಮಲ್ಪೆ ಒಂಟು ಒಂಜಿ ಇಂದುಂಡು ಗುಣಮಂತ ಒಂತೆ ಮೇಗ ಜನ ಒಂಜಿ ರಡ್ ರಡ್ ಜನ ಬೋಡಾಪುಂಡು. ಇಪ್ಪುನೆಟ್ ಜೋರು ಮೂಲು ಮುಲ್ಪದ ಇಂಬೆನೆ. ಇತ್ತೆ ಒಂಜಿ ರೇಸ್ ಇತ್ತೆ ಇಪ್ಪುನೆ. ಮೇನೆ ಮಲ್ಲ ಅಂಚ ಮೇನ ಮಿತ್ತೆ ಎಂಕ್ಲೆಗ್ ಒಂಜಿ ಈ ಮಲ್ಲ ಮಣ್ಣದ ಪೂರ ಮಸ್ತ್. ನೇಮನ ಮೇನ ಮಿತ್ತು ಒಂಜಿ ಎಂಕ್ಲೆಗ್ ನಂಬಿಕೆ ಉಂಡು. ದೇವನ ಇಲ್ಲು ಪೊಣ್ಣದ ಪುದಾರ್ ಈ ಕೂಟೋಡ್ಲು ಎಪ್ಪುಡಾವೆ ಪನ್ಪುನ ಒಂಜಿ ನಂಬಿಕೆ ಉಂಡು. ಮಾತೆರೆಗ್ಲ ಎಂಕ್ಲ ಜವನೆರೆಗ್ಲ ಎಂಕ್ಲ ಒಟ್ಟಿಗೆ ಇತ್ತಿನ ಬಂದು ಬಂದು ಮಾತೆರೆಗ್ಲ ನೆಕ್ ಪೊಡೆ ಪುಣಾಕ್ಲೆ ಮಾತೆರೆ ಆಯನ ಮಿತ್ತೊಂಜಿ ಬಾ ಕಣ್ಣು ಒಂದು ಉಲ್ಲೆ. ಅಂದ್ ಅಂದ್. ಎಂಕ್ಲೆ ಪುದಾರ್ ಲೆಪ್ಪುವೆ ಎಂಕ್ಲು ಮೇನೊಟ್ಟಿಗೆ ಪೋಂಡ ಎಂಕ್ಲೆ ಮರ್ಯಾದೆ ಗೌರವ ತಿಕ್ಕು ಅನ್ಪುನ ನಂಬಿಕೆ ಉಂಡು ಎಂಕ್ಲೆ. ಅಂಚ ಒಂಜಿ ಬೊಕ ದೈವ ಇಚ್ಚ. ಅಂದ್ ಅಂದ್. ಪಂಡ್ರೆ ಆಪುಜಿ. ಅಂದ್ ದಪ್ಪೆರ ಪೂರ ಅಂಚ. ದಪ್ತರ ಮತ್ತೆ ತೊಂದರೆ ಇಜ್ಜಿ, ಕೇಣ್ವಿ ತೊಂದರೆ ಇಜ್ಜಿ, ಏರ್ ತೊಂದರೆ ಅಂಚ. ಬರ್ಪೇರ್ ಸಿಂಬೆಗಿತ್ತ ಏರು ಇತ್ತೆ ಬರ್ಪಿ. ಬರ್ಪಿ ವರ್ಷ ಸೋಮೆ ಮನ್ಪುನ. ಹಾ ಅಲ್ಪದ ಅಂದ್ ಅಂದ್. ಅಂದ್ ಆಯನ್ ಪಾಡ್ನಿ ಬೊಕ್ಕ ಏರ್ಲ ತಿಕ್ಕಣ ಮ್ಯಾಗ ಬೊಡ ಸಟ್ಟಿಂಗ್ ಏರು ತಿಕ್ಕಣ ಪಾಡುವ ಬೇ ಎಂಕ್ಲ ಬೊಲ್ಲೆ. ನಾಗರಾಜ ಬೊಲ್ಲೆ ಪಣ್ಣ ಬೇ. ಏ ಬೊಲ್ಲೆ ಮೇ ಎಂಕ್ಲೆ ಆಜು ವರ್ಷ ಪ್ರಯಾಣ ಮ್ಯಾಗ ಬೇತೆ ಈ ಸರ್ತಿಗೆ ಮ್ಯಾಗ ಒಂಜಿ ಕೂಲಿ ಪೋಂಡು ಮೇ ಮಲ್ಲ ಸಟ್ಟಕ್ಕೆ ಪೋಯಿ. ಮಲ್ಲ ಸೆಟ್ಟ ಮಲ್ಲ ಆತೈತೆ ಸೀನಿಯರ್. ಮಲ್ಲ ಸೀನಿಯರ್ ಗಾಯಿ ಒಂಜಿ ಕೂಲಿ ಪೋಯಿ ಬೊಕ್ಕ ಅವು ಆಪುಜೆ ಅಕುಲು ಜಪ್ಪೆ ಉಡುಪುಜೆ. ಹಾ ಹಾ ಹಾ. ಅಂಚ ಚೆನೇಟ ಎಂಕ್ಲೆ ಎಲೆ ಸಟ್ಟೆ ಫರ್ದೆ ಮಂತ. ನನ ಮೇ ಮಲ್ಲ ಸಟ್ಟಕ್ಕೆ ಆಯ್ತ ಮಲ್ಪೆ ಮೇನ ಮಿತ್ತು ತೋಡತೆ ಮೇ ನಾನು ಪ ಎಂಚ ಉಂಡು ಪನ್ಪುನ. ದೇವನ ಮಲ್ಲ ನಿಕ್ಲಿ ತಿಂಬೆನ ಸ್ಪರ್ಧೆ ಮಲ್ಪನಂಡ ನಾರ್ದ ಮಲ್ಲ ಮಲ್ಲ ವಿಭಾಗ ಮಲ್ಲ ಮಲ್ಲ ಹಿಡಿದು ಮಲ್ಪೊಡು. ಮಲ್ಪೊಡು ಆಪುಂಡು. ದೇವನ ಎಲ್ಲಿ ಜಪ್ಪಡೆ ಆಪುಜಿ. ಮೇನ್ ಮಲ್ಲ ಬಾಯಿ ಬಾಗೋಡು ಮೇನ್ ಸ್ಪರ್ಧೆ ಮಲ್ತದ ಮೇನ್ ಫೈಟ್ ಮಲ್ಪೊಡು ಆಪುಂಡು. ಅಣ್ಣ ಮೇನ ಮಲ್ಲ ಸಟ್ಟೆ ಎಲ್ಲಿಡ್ ಮೇನ ದಾಲ ಎಂಕ್ಲೆ ಆತ್ ಮಲ್ಲ ಅಂದು ಸೋಜಿಜಿ. ಮಲ್ತದೆ ಆಂಡ ಮಲ್ಲ ಸಟ್ಟೆ ಫೈಟ್ ಮಲ್ತಾರೆ ಬಾರಿ ಬಂಗ ಉಂಡು. ದೇವನ ಆತ ಫೈಟ್ the ಇರ್ಲಿಲ್ಲ. ಅಂದ್ ಅಂದ್. ಅಂಚ ಬೊಕ್ಕ ನಮ್ ಬತ್ತೇನ ಎಂಕಲ್ನ ಪುಣ್ಯ ಅಂದ್ ಪನೋಡತಿ. ಅಂದ್ ಅಂದ್. ಸ್ಪರ್ಧೆಗೆ ಭಾಗವಹಿಸಿದ ರೆಡಿ ಆದಿತ್ತೇನೆ ಎಂಕಲ್ನ ಪುಣ್ಯ ಪನೊಂದು. ಅಣ್ಣ ನಿಕ್ಲೆ ಗಿಡಪ್ಪನ ನೆಟ್ಟು ಉಲ್ಲಾರ ಒಂಜಿ ರಡ್ಡ್ ಕಂಬ. ಉಲ್ಲ ಮೇನ್ ಕೊರ್ಪುಜ ದೇವನ ಮೇನ ಗುಣಾಂಶ ಎಡ್ಡೆ ಉಂಡು. ಅಂಚ ಮೇನಂತ ಸಾಂಗ ತೂಪ ಮೂಡ ಬೇಜ ಪೈರು ಕಂತನ ಕಂಜಿ. ಹಾ, ಹಾ. ಸ್ವಭಾವ ಪೂರ ಅಂಚೆ. ಸ್ವಭಾವಡು ಎಡ್ಡೆ ಗುಣಲಕ್ಷಣ ಎಡ್ಡೆ ಇಂದು ಮಾತ್ರ ಅಂದರೆ ಎಡ್ಡೆ ಉಂಡು ಅಭಿಮಾನ ಉಂಡು ಒಂಜಿ ಉಪದ್ರ ಇಜ್ಜಿ. ಬೊಕ್ಕ ಎಂಕಲ್ನಂಚನೆ ಸಾಂಖ್ಯರ ಮೇನ ಎಡ್ಡೆ ದೇವನ ಉಪದ್ರ ಮಲ್ತ ನೇನೆ ಇಲ್ಲ ಜನ ಇಜ್ಜಿ. ಪೋಯ್ ಸರ್ತಿ ಕಂಪ್ಲೇಂಟ್ ಪೂರ ಸೆಮಿ ಸೆಮಿ ಪೂರ ಮುಟ್ಟ ಮಲ್ತನ? ಬತ್ತೆ ಸೆಮಿ ಮುಟ್ಟ ಬತ್ತೆ ಬೈಡ್ ಮಲ್ತು ಅಪ್ಪ ಏರು ಪಾಡ್ದು ಎಡ್ಡೆ ಬತ್ತೆ. ಪಾರ್ದಿ ನನತೆ ಚಿನ್ನಡಕ ತೂವಡ ಎಂಗ್ಲ ಮನಿನ ಮಿಗ್ಗೆ. ಮನಿ ಮೂಲೆ ಪುಟ್ಟಿನಾಯ ಅಂಚ? ಮೂಲೆ ಪುಟ್ಟನಾಯ. ಇಂಬ್ಯಾಗ ಮೂಜಿ ವರ್ಷ ಆಪ್ನೆ ಆತಿ. ಹಾ ಹಾ. ಇಂಬೆ ಇಂಬೆ ಎಂಗ್ಲಿಗ್ ಮನಿಗ್ ನನ ಎಂಗ್ಲು ತಯಾರು ಮಲ್ಪುನಿ. ಮಣಿಗ್ ಮ್ಯಾಗ ಜೋಡಿಗ್ ಆಗ ಮ್ಯಾನ್ ತಯಾರು ಮಾಡ್ತೊಂದುಲ್ಲ ಎಂಕುಲು. ಇಂಬಿಯತ್ತೆ ಕಂಬಳಪುರ ಪೋತೆನ? ಹೋದ ಎರಡು ಕಂಬಳ ಗಿಡದ ಸ್ಟೈರಿಂಗ್ ಕೊಡ್ತಾ ಹಾ. ಅಂಡತ್ತೆ ನಾನು ಇವಡು ಐಕ್ ಟ್ರೈನಿಂಗ್ ಕೊರ್ಪ ಮ್ಯಾಗ. ಹಾ ಹಾ ಮ್ಯಾಗ ಕೊರ್ದು ಮ್ಯಾನ್ ಮನಿನೊಟ್ಟಿಗೆ ಸ್ಪರ್ಧೆಗೆ ಜಪ್ಪಲಕ್ಕ ಪ್ಲಾನ್ ಮಾಡುವ ತೂಪ. ಪಂಡ ಇವು ಇಂಬೆ ನಾಯರ್ದ ಎಲ್ಲೆ ವಿಭಾಗ ಎಲ್ಲಿ ಸ್ಪರ್ಧೆ ಮಲ್ಪುನ ಎಲ್ಲಿ ವಿಭಾಗ ಮ್ಯಾನ್ ತಯಾರು ಮಾಡ್ತೊಂದುಲ್ಲ. ಮ್ಯಾಗ ಸೋಮಿ ಪಣ್ಣು ಮೇ ಸೋಮವಾರ ಪುಟ್ನೆ ಸೋಮಿ ಪಣ್ಣು ಮ್ಯಾನ್ ಪುದರ್ ಲೆಪ್ಪುನಿ ಎಂಕುಲು. ಹ್ಮ್ ಹ್ಮ್ ಇಂಬೆ ಹೌದು. ಸೊಬ್ಬಾಡು ಒಂತೆ ಪಾಪ. ಪಾಪ. ಪಾಪ ಗುಣ ದಲ ಇಂದು ದಲ ಇಂದು ದಲ ಅಜ್ಜಿ. ಹಾ. ಮೇನ ರೇಸ್ ಇತ್ತೆ ಉಂಡು ತೂಡು ಮೇನ ಮೇಂಕ್ಲೆಗ್ ಎಂಚ ಬರ್ಪೆ ಬಣ್ಣ ರೇಸ್ ಉಂಡು ಬಣ್ಣ ನಮ್ ಉಂದು ಆಯನ ತೂನ ಗುಣಲಕ್ಷಣ ಉಂಡು. ಅಂದು. ನೆಕ್ ಮಾತ ದಪ್ಪನ ಮಟ್ಟಕ್ಕೆ ತೊಂದರೆ ಇಜ್ಜಿ. ಹಾ, ಹಾ. ಅಂಡ ರೇಸ್ ಎಂಚ ಮಲ್ಪೆ ತೋಡು. ಎಲ್ಲಿಯ ಬಾಲೆ ಎಲ್ಲಿಯ ಬಾಲೆ ಬಣ್ಣ ಮೂಜಿನ ಬಾಲೆ ಅಕ್ಲ ಮಿಗ್ಗೆ ಸೋಮ ಮಂಜು ಸೋಮ ಅಂತ ಎಲ್ಲಿಯೇ ಮಿಜ್ಜೆ. ಮೂಜಿ ಮುಲ್ಪದಲೇ ಮೂಜನ ಎರಡೆ ಬಾಲೆ ಹಾ ಉಲ್ಲಿ ಮೇನ್ ಅಪ್ಪೆಲ ಉಂಡು ಅಪ್ಪೆ. ಇಂಬಿಗೆ ತಾನೆ ಬಾರಿ ಕಮ್ಮಿ ಪ್ರಾಯ. ಮೇ ಒಂಜಿ ಒಂಜಿ ವರ್ಷ ಅಂಡ. ಒಂಜಿ ವರ್ಷ. ಹಾ, ಇಡೀ ಇಡೀ ಒಂಜಿ ವರ್ಷ ಇನ್ನೀಗ ಆಟಿ ತಿಂಗಳು. ಹಾ. ಆಟಿ ಸಂಕ್ರಾಂತಿ ನಾನಿ ಪುಟ್ಟಿನಾಯಿ. ಹಾ. ಅಂಚಾದ ಪುನಃ ಅಂಬೆ ಎಂಕ್ಲೆಗ್ ಶಂಕರೆ ಬಂದು ಸೊನ್ನೆ. ಹಾ. ಹಾ. ಅಂಚ. ಶಂಕರೆ ಬಂದು ಮೇನ ಪುದರ್ ಸಂಕ್ರಮಣದಾನಿ ಪುಟ್ಟಿನಾಯಿ. ಅಂಚ. ಅದು ಸಂಕ್ರಮ ಸಂಕ್ರ ಶಂಕರೆ ಮೇನ ಪುದರ್. ಪುದರ್ ದೀತ. ಲೆತ್ತೊಂದು ಲೆತ್ತೊಂದು ಎಂಕ್ಲು. ಸರಿ ಸರಿ. ಆತು ಹ್ಮ್. ಮಾತೆಲ್ಲ ಪ್ರೀತಿ ಯಾಗ್ಲ ಪ್ರೀತಿ ನಮ್ಮ ಜಾವನಲ್ಲಿ ಪೂರೆಗ್ಲ ಮ್ಯಾನ್. ಇಂಬೆ ಎಂಕ್ಲೆ ಮಂಜು ಪಂಡದು ಮಂಜು ಪಂಡದೆ ಪುತ್ತೂರ್ದ ಮಾಲಿಂಗೇಶ್ವರ ಜಾಗದ ಮೇನ ಪತ್ತೊಂಬತ್ತಿನಿ. ಹಾ. ಕಂಬಳದಾನಿ. ಹಾ. ಕಂಬಳ ಬೋದಿತ್ತ ಅವಳು ಪರ್ದೆ ಪೈರು ಬತ್ತುಂಡು ಮೂಡಬಿದ್ರೆಡ್ ಅಂಚ ಆಣಿ ಕಂಬಳದಾನಿ ಮೇನ್ ಮೇನೊಂಜಿ ಅಲ್ಪ ಮೇನ್ ಪಾಸ್ ಮಾಡ್ತದೆ ಎಂಕುಲು ದೆತೊಂಬತ್ತೀನಿ. ಹ್ಮ್. ಅಂಚೈತೆ ಮೇನ್ ಸಾಂಗೊಂದು ಮೇಲ್ಲಿ. ಪ್ರಾಯ ತಂಡ ಈಗ? ಬ್ಯಾಗ್ ಒಂಜಿ 2 ವರ್ಷ. ಹಾ. ಆಂಡ್ ಆತಿ ಡೌಟು. ಸ್ವಭಾವಡ್ ಸ್ವಭಾವಡ್ ಬುರ? ಸ್ವಭಾವಡು ಉಲ್ಲೆ ರೇಸ್ ಮಲ್ಪೆ ಬಂದ್ ಒಂಜಿ ನಂಬಿಕೆ. ಪಂಡ ಮುರಾಣಿದ ಕಂಪ್ಲೇಂಟ್ ಬತ್ತೊಂದು ಬತ್ತಾರ. ಅಮರಾಣಿ ಕಂಬಳ ಪುತ್ತೂರ್ದ ಪೋಯಿ ವರ್ಷದ ಕಂಬಳ. ಪಂಡ ಒಂಜಿ ವರ್ಷ ಆತ ಈಡೆಗ್ ಬತ್ತದ. ಬತ್ತದ. ಅಂಚ ಮೇನತೆ ಎಂಕುಲು ಸಾಂಗೊಂದು ಉಲ್ಲ. ಕಂಬಳಗ್ ಪೋತೆನ ಬುಕಾಯಿ ಇಜ್ಜಿ, ಇಜ್ಜಿ. ಕಂಬಳದ ಅಭ್ಯಾಸನೇ ಇಜ್ಜೆ. ಇಜ್ಜಿ, ಇಜ್ಜಿ, ಇಜ್ಜಿ. ದತ್ತದ ಬರೋ ಗೊತ್ತಾತ. ಸಾಂಕುನಿ ಮೇನ ಸಾಂಗ್ ನನ್ನ ಕೊರಡ. ದತ್ತದಾರ ಆಯನೆ. ದಪ್ಪೆರ ಮಣ್ಣ ಆಯನೊಟ್ಟಿಗೆ ಒಂದು ಅಂಚಿ ಇಂಚಿ ಮಾತ್ರ ಮಲ್ತೇರು. ಹಾ. ಕಂಡೋಡು ಮಾತ್ರ ಟ್ರೈನ್ ಹ್ಮ್. ಅಂತೇರು. ಅಂಚ. ಅಂಚ ಇನ್ನು ಪೂರ ಎಂಕಲ ಎನ್ನ ಎತ್ತೋಟಿಗೆ ಬತ್ತದ ಸಹಾಯ ಸಹಕಾರ ಕೊರ್ಪುನ ಜವಣಿಯರು. ಹಾ. ದಯಪಂಡ ಕಂಬ್ಲಗ್ ಪಿದಡ ನಮ್ಮಗಳು ಬತ್ತಿಜಿಂದ ಕಂಬ್ಲ ಪಿದಡ ಎನ್ನಡ್ದು ಬರಿಯಡ್ ಸಾಧ್ಯ ಇಜ್ಜಿ. ಕೆಲವು ಜನ ಬೈಜೇರು ಇತ್ತೆ ಮುಲ್ಪ ಇತ್ತಿನಕುಲು ಒಂದೇ ಒಂಜಿ ಸಂತು ಬಂದು ಜವಣಿ ಬೊಕ್ಕ ಒಂಜಿ ಮಾಮನ್ ಕಬಡ್ರೆ ಬಂದು ಬೊಕ್ಕ ಒಂಜಿ ತಿಲಕ್ ಬಂದು ಬೊಕ್ಕ ಒಂಜಿ ಶ್ರೀವಂಡ್ರು ಬಂದು ಬೊಕ್ಕ ಅವ್ರಿ ಪುನೀತ್ ಬಣ್ಣದು ಅಂಚನೆ ಬೊಕ್ಕ ಎಂಕ್ಲ ಉಮೇಶ್ ಬೋಜಾರ್ ಲೂರ ಬೊಕ್ಕ ಆಸ್ರಾ ಪೇರ್ ಬಂದು ಉಲ್ಲೇರು ಪವನ್ ಪಣದು ಇಂದು ಎನ್ನ ಮಗೆ ಎಲ್ಲೆ ಮಗೆ ನಿಕಿ ನಿಕಿನ್ ಬಂದು ಅಂಚ ಮೇನ ಒಟ್ಟಿಗೆ ಮಾತ ಮುಕಲ್ನ ನೇತೃತ್ವಡು ಮುಕಲು ಮಾತ ಕೂಡುದು ಮಾತಾಡ್ಲ ನಲ್ಲ ಉಲ್ಲೇರು ಕೆಲವು ಜವಣಿರು. ಬೊಕ್ಕ ಒಂಜಿ ಮೋಹನ್ ಪೂಜಾರಿ ಬಂದು ಬೊಕ್ಕ ಮುಂಚೆ ಬರೊಂದು ಉಲ್ಲೆ ಬರ ಉಲ್ಲೇರು ಇತ್ತೇರು ಪೊಯ್ಲೋಡಿದಾರೆ ಆರ್ಲ ಬರೊಂದು ಬತ್ತೊಂದು ಮಾತ ಇತ್ತದು ಬಾರಿ ಸಹಕಾರ ಕೊಡುದು ಮಾತ ಇತ್ತಿನಾರು. ಸಿಪಿರಿ ಸಿಪಿರಿ ಬಂದ್ಬಿಡ ಪಟೋಟು ಉಲ್ಲೇರು ಅದು ಮುದೇಟ್ ಆರ್ಲ ಬತ್ತದ ಎಂಕ್ಲೆಗ್ ಟೆಂಪೋ ಬತ್ತೊಂದು ಬತ್ತದ ಮತ್ತ ಬಕ್ಕೊಂಜಿ ಎಂಕ್ಲ ಟೆಂಪ ಕಣಪಾದಿದಾರು ಎಂಕ್ಲ ಇನ್ಸಮ ಎಂಕ್ಲ ಟೆಂಪ ಏರ್ಲೆ ಕಮ್ಮಕೊಂಡು ಹೋಪುನಾರು ಆರ್ಲ ಬತ್ತದ ಆರ್ನ ಆಲ್ ರೌಂಡ್ ಆರಿಗೆ ಮಾತೆ ಎಂಕ್ಲ ಸಹಾಯ ಸಹಕಾರ. ಸಂದೀಪ್ ಮೇರು ಭಟ್ರು ಉಲ್ಲೇರು ಎಂಕಲ್ನ ಸಂದೇಶ್ ಬಣ್ಣದು ಆರು ಮೋಡು ಆರು ಭಯಂಕರ ಆರ್ನ ನೇತೃತ್ವೋಡು ಎಂಕಲ್ ಫುಲ್ ಕಂಬಳ ಕೆಲವು ಕಂಬಳ ಪೋಯಿನಿ ಆರ್ನ ಸಹಾಯ ಸಹಕಾರ ಮಾತೆರ್ನಲ ಕೈ ಸಹಕಾರ ಎಂಕ್ ಇತ್ತಿನ ಯಾನ್ ಪೋಯರೆ ಸಾಧ್ಯ ಅಲ್ಲ ಇದಿನ ಎಂಕ್ ಸಾಧ್ಯ ಇಜ್ಜಿ. ಅಂಚ ಅದು ಪುನಕ ಯಾನ್ ಇತ್ತಿನ ಟೈಮ್ ಮುಟ್ಟ ದೇವರು ಎತ್ತ ಓಡು ಪುನಃ ಒಂಜಿ ಅಭಿಲಾಷೆ ನಂಬಿಕೆ ದೇವೆರ್ನ ಒಂಜಿ ದಯ ಅನುಗ್ರಹ ಬೋಡು ಒಂದೇ ನಟ್ಟುಣಿ ಆತಿ. ಎನ್ನ ಧರ್ಮ ಬತ್ತೀನಿ. ಹಾ ಪುದರ್ ಬಂಡ್ಲೆ. ಸೀತಾ ಪಂಡದು. ಹಾ. ಎಂಕ್ 4 ಜೋಕುಲು ಐಟು 2 ಪೊಣ್ಣು 2 ಆಣು. ಹ್ಮ್. 2 ಜನ ಮಲ್ಲ ಪೊಂಜೋಕುಲು ಮಲ್ಲಾಲು ಇಂದಿರ ಪಂಡದು ಅಲ್ಲ ಅರುವ ಅಲೆದಂಗಡಿ ದಲ್ಪ ಮದ್ಮ ಮಂತ್ ಕೊಟ್ಟು ಸಿರ್ಲಾಲ್ ದಲ್ಪ ಬೊಕ್ಕೊರ್ತಿ ಎನ್ನ ಎಲ್ಲೆ ಮಗ ಲಲಿತಾಕ್ಷಿ ಪಂಡದು ಆಲು ನಮ್ಮ ಅಲ್ಲಿನ ಸಾಲೆತ್ತೂರುಗು ಅಲ್ಪ ಮದ್ನ ಮಂತ್ ಕೊರ್ತುಂಡು. ಅಂಚನೆ ಬೊಕ್ಕ 2 ಆಂಜೋಕುಲು ಆಯ್ ಬರೀ ಒಂಜಿ ಎಡ್ಡೆ ಒಂಜಿ ಬ್ಯಾಂಕ್ ದಂದೆ ಅಟೆಂಡರ್ ಬೇಲೆ ಮಂತ ಪೋವೊಂದುಲ್ಲೆ ಒಳ್ಳೆ ನಿತಿನ್ ಪಂಡದು ಆಯ್ ಬೊಕ್ಕೊರಿ ನಿಕೇಶ್ ಪಂಡದು ಆಯ್ ತನ್ನ ಏನಕ್ಕೆ ಸಹಾಯ ಸಹಕಾರ ಕೊರೊಂದು ಎಲೆಕ್ಟ್ರಿಕ್ ವೈರಿಂಗ್ ದ ಬೇಲೆ ಮಂತೊಂದು ಮತ್ತೆ ಉಲ್ಲೆ. ಎನ್ನ ಅಮ್ಮೆರ್ ಪನ್ಪುನಾರು ಹಿರಿಯರ್ ಬೊಮ್ಮಮುಲ್ಲಿ ಪಂಡದು ಅಪ್ಪೆ ಗಂಗಮ್ಮ ಪನ್ಪುನಾರು ಎನ್ನ. ಅಂಚ ಎಂಕುಲು ಅಂಚೆನೆ 2 ಆಂಜೋಕುಲು ನಾ 5 ಜನ ಪೊಣ್ಣುಲು ಇತ್ತೆ ಎನ್ನ ಸಂಸಾರ ಐಟ್ ಒಂಜಿ ಅಕ್ಕ ತೀರ್ ಪೋಯೆರ್. ಇಂಚ 4 ಜನ ಉಲ್ಲೆರ್ 2 ತಂಗಡಿಯಲ್ಲು 2 ಅಕ್ಕನಕುಲು ಉಲ್ಲೆರ್. ಎರು ಕಟ್ವೇನು ಬನ್ನಗ ಅಪಗ ಎಂಚ ಬಂಡಾರ ಬೋಡೂನ್ ಬಂಡಾರ ಬೊಡ್ಚಿಂದ ಬಂಡಾರ? ಬೋಡಂದೆ. ಹಾ ಎರು ಒಂಜಿ ಬೊಡ್ಚಿಂದ ಆತಿಜಿ. ಆತಿಜಿ ಆತು. ಪಂಡ ಇಲ್ಲಲ್ದಾಕಲ್ಲ ಸಾಕಾರನೇ ಬೋಡು. ಎಂಕ್ಲೆ ಕೈಕಂಜಿಲ್ ಬೋಡು ಬಂಡದೆ ಮಾತನ್ಲ ಸಾಕಾರಡ್. ಹಾ ಸಹಕಾರಡ್. ಎರು ನಮ್ಮ ಕಟ್ಟೊಂದು ಉಲ್ಲ. ಎರು ಕಟ್ಟೊಂದು ಉಲ್ಲ. ಅವಡ್ ಕೊರಗಪ್ಪ ಬಂಗೇರ್ರೆ ಇತ್ಪುರ್ತ ಪಾತೇರ್ಯಾರು ಒಂಜಿ ಸರಿ ಸುಮಾರು ಒಂಜಿ 30 35 ವರ್ಷಡ್ ಎರು ಕಟ್ಟೊಂದು ಬಾರೊಂದುಲ್ಲಾರು. ಹಾ. ಕಂಬಳ ಕೋಟೆಡ್ ಒಂಜಿ ಬಾರಿ ಒಂಜಿ ಮೆಡಲ್ ಮಲ್ತ, ಒಂಜಿ 20 25 ಮೆಡಲ್ ಮಲ್ಪ ಒಂದು ಎಲ್ಲೇ ವಿಷಯ ಆಯ್ತು. ಇರೆಗ್ ಎಂಕ್ಲ ಚಾನೆಲ್ ಪರವಾದ್, ವೀಕ್ಷಕರ ಪರವಾದ್ ಮಸ್ತ್ ಧನ್ಯವಾದ. ಕಂಬಳ ಕೂಟಾಡು, ಇರೆಗ್ ನನಾದ ಪುದರ್ ತಿಕ್ಕಡು, ಬರ್ಪಿ ವರ್ಷದ ಸೀಸನ್ ಪೂರ ಇರೆಗ್ ಎಡ್ಡೆ ಆವಡ್ ಪಂಡ ಎಂಕ್ಲ ಆಶೆ. ಎಂಕ್ಲೋಡ ಪಾತ್ರ ಮಸ್ತ್ thanks, ಧನ್ಯವಾದ.